ಮೀಯಂದ ಜಪ್ಪುನು ಐಕ್ ದಾದ ಪೋಯಿ ಯಾನ್ ಬೇರೆ ಗೊತ್ತು ಜನ್ರಕ ಬಾಲ್ದಿಡು ನೀರು ಕಂತು ಕುಂಟು ಚಂಡಿ ಅಂತದ ಮೇಯಿ ಗಟ್ಟು ಗೊತ್ತು. ಓಡೆ ಮುಟ್ಟದ ಒಂಜಿ ಇಂಚಿನ ಒಂಜಿ ಸತ್ಯ ಪನ್ಪೆ ಇಂದು ಒವ್ವಾ ಜನ್ಮಡು ದಿಕ್ಕಿದಿನ ಇಂಚಿನ ಬುಡದಿ ಮಾತಾಡದಿಕ್ಕು ಜಾಸ್ತಿ ಇಂದು ಒವ್ವಾ ಜನ್ಮ ಒಂದು ಲಾಟ್ರಿ ಡೇ ದಿಕ್ಕಿದಿನ ಬ್ಯಾಗ್ ಲಾಟ್ರಿ ಫೋನ್ ದಿನ ಪ್ರೈಸ್ ಎಂಕಿ ಸರ್ ಬಾಯ್ ಬಟ್ ಆತನ ದಾದಾನ ಬರ್ಲಾ ನಮ್ಮ ಓ ಎಕ್ಸಿಮೋ ಮಾತಾಡ್ಚಿ ಮೊಲ ನೀರು ಒಂಜಿ ಒಂಜಿ ಅಂಶ ನೀರು ಗಟ್ಟಿ ನೀರು ಬಾಲ್ದಿ ನೀರು ಕಾಣ್ತದೆ ಮೇಯಿ ಗಟ್ಟಿ ಮೇಯಿ ಗಟ್ಟಿ ಎಂಚಿನ ಮಾಂಕಡ್ ಮೇ ಮೀ ಅಂದ చెప్పైతే ಅಲ್ಲ ಮನಸ್ಸಿಗೆ ಉಂಡ ಅಲ್ಲಿಗೆ ನಾದುಜ ಐಕ್ ಪಾಪ ಬಾಲ್ದಿಗ್ ನೀರು ಕಾಣ್ತದೆ ಗುಣರೇಕಿಲ್ಲ ಕದೆ ಗೊತ್ತುಂಡ ಅಪ್ಪಣ ಎಂಚಿನೊಂಜಿ ಬಂಗಾರದ ತುಂಡುನು ಮೇಗ ವರ ಕೊಡ್ತೇನೆ ಸ್ಟ್ರಾಂಗ್ ಈ ಬಣ್ಣ ಪುಷ್ಪ ಈ ಜೋಡು ಉಪ್ಪುನಾಗ ನಿನ್ನ ಗಂಡನಿ ಕುಡಂಜಿ ಬಣ್ಣನ ಒಟ್ಟಿಗೆ ಬೋಡ ಈ ದಾದ ಅಲ್ಪ ಈ ಆಣ ಶಂಕರನ ಕಡ್ತದ ಮಂಕಣ್ಣ ಮೂಲ ಕಡ್ತಾಗ ಮೂಲ ದಾಯ ಕಡ್ತಿದ್ಯಲ್ಲ నేను కడుతున్నా ఈత మళ్ళా కడుతున్న పక్క ఈతే ಅಂಚ ಕಡ್ಪೆರೆ ಬಾರದ ಬೊಂಬೆ ನಂಗೆ ಆಂಡಲ ಎಂಚಿನಲ ಅವಡು ಅಲೆ ಕೊಂಜಿ ಆ ಕಣ್ಣನ ಮಿತ್ತು ಬಾರಿ ಮೋಕೆ ಇದೇ ಇದ್ದಾನೆ ಅವು ಕೊನ್ನೇರ್ ಮಲ್ಲೆ ಕೊನ್ನೇರ್ ಮಲ್ಲೆ ಅವು ಪುಗೆಲ ಕೈ ಬಾಡು ಕೊನ್ನೇರ್ ಮಲ್ಲೆ ಅವು ಏರು ನಿಕ್ಲು ಕೇಂದರೆ ಏರು ಅವು ನಮ್ಮ ಕಾವಡದ ಅಲ್ಪ ಮರ್ದು ಕೊರ್ಪುಂಡ ಮೇರೆ ಕಾಂತ ಬಂದಿತ್ತು ನಂಜಿಗೆ ಮರ್ದು ಕೊರ್ಪೆ ನಂಜಿಗೆ ಮರ್ದು ಕೊರ್ಪೇರು ಯಾರು ಮರ್ದು పోತಿನತೆ ಅವು ಅಂಜು ಅಂಜು ಆ ಮೇರೆ ಇಂಚ ಆ ಉದ್ದ ಪೂಜಾಲ ಚೂಡಿದಾರ ಮತ್ತೆ ಮಾಡಿ ಡ್ರೆಸ್ ಆ ಜನ ಅಂಜು ಚೂಡಿದಾರ ಮಾಡಿದ ಫಿರೋದಮಯ್ಯ ಒಂದು ಇಂಚ ಇಂಚ ಅಂತ ಎತ್ತರ ಮತ್ತೆ ಉಟ್ಕೊಂಡು ಅಂಜು ಅಂಜು ದಾದಮೆ ಅಂಜೋಲ್ನ ಪುಗೆಲ್ ಮಾತ ಕೈ ಬಾಡು ಮರ್ದು ಹೋತಿನತೆ ವಾ ಮರ್ದು ಕಾಣಲ್ಲ ಪುಗೆಲ್ ಮಾತ ಕೈ ಬಾಡು ನೀಸಿಗೆ ಮಾತ ಪ್ರಾಯದಾರನ ಪುಗೆಲ ಪುಡ್ಸುತ್ತಿತ್ತು ಯಾನು ಮಾನ್ಯ ಬಂದಿ ನೀಡು ನಂಬಿ ಈ ಒಂದು ಇನ್ಮೆ ಎಗ್ ಕಾವೇರಿ ವಂಡಿ ದೇವರೇ ಎಂಕಿ ಪುಣ್ಣು ಈ ಪೊಣ್ಣು ಬಿತ್ತಂಡ ಪುಣ್ಣ ಎಂಗ್ ಬದುಕರೆ ಈ ಓಲ್ತು ನಾ ಓದ್ತೀನಿ ಗೊತ್ತನೆ ಮನೆ ನಾನು ಬಿಡಿದಿದ್ದದಕ್ಕೆ ಕಂಡ್ರೆ ಆಡಿ ಕಾವು ಕಾಸು ಬರ್ತೀನಿ ಅನ್ನಂದಂದು ಲೇಟ್ ಆಯಿಂದ ಇಡು ನಾನು ಮಕ್ಳಿನ ತೂದ್ಕೊಳ್ತೀನಿ ನಿಕ್ಲು ಒಂಜಿ ಪಾತೆರ್ನ ಒಂಜಿ ತೋಡಿ ಅಲ್ಲ ಎಲಿತಲಕ ಓಲ್ ಮಾತ ಉಪ್ಪಲ್ ಬಂಡ್ರೆ ಅವಳು ಅವಳು ಕ್ಯಾಮರಾ ದೀಕ ಅಂಚ ಅಲ್ಪ ದಾತಿ ಗೊತ್ತನೆ ಅಲ್ಪ ಒಂಜಿ ಕಾಡು ಅಂದಲ ಕೈತೀನಿ ಅಲ್ಪ ಮಾತೆಲ್ಲ ಕಣ್ಣನಿ ಬಡಿದು ಇಂಚ ಪುಗೆಲ್ಲ ಕೈ ಫೋನ್ ಪೋಪೇರ್ ಮಗಳ ದೇವಣ್ಣ ಒಂಜಿ ಕಣ್ಣನ್ ಬಿಡುದು ಎಡ್ಡೆ ಎತ್ತನ ಇಂಚ ಪೋಪೇರ್ ಅವು ಮಲ್ಲ ಸಂಗತಿ ಕಾಯ್ದಪ್ಲೆ ಅಂತ ತುಪ್ಪಾಡಿ ಕಾಯ್ದಪ್ಲೆ ಕಣಮ್ಮ ಅಂಚ ಫೋನ್ ಇದ್ದೇನೆ ಯಾನ್ ಮೇರಂತುನಾಗ ಮೇರ್ಲ ಕಣಿತ್ರ ಮೇರ್ಲ ಬಕತಿ ಯಾನು ಮೇರ್ಲ ಆ ಪಂಜು ಭಯಂಕರ ಉತ್ತೆ ಮೇರ್ನಲ್ಲ ಅವ್ವ ಪಂಜು ಉಣ್ಣತೆ ಭಯಂಕರ ಉತ್ತ ಮೇರ ಸದಾ ರೀತಾವದೆ ನೇರ್ತದ ಉತ್ತಪ್ಪ ಅವು ಅಡೆಗೆ ಎತ್ತದಿಲ್ಲ ಬಿತ್ತು ಆತ್ಮಲ್ಲ ಪಂಜು ಮೇನಲ್ಲ ಅವ್ವ ನರಕ್ಕದಲ್ಲ ಅವು ಮೇನ ದಾದ ಗೊತ್ತನೆ ಮಾತೆಲ್ಲ ಪುಗೆಲ್ಲ ಕೈ ಬಾಡ್ದಿರತ್ತೆ ಮೇರ್ಲ ತೂಪಿನ ಮೇರೆಗೆ ಎಕ್ಕುಜಿ ಎಕ್ಕುಜಿ ತೀಯರ್ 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 ನಾಗಿದ ಪುಗೆಲ್ಲ ಕೈ ಬಾಡ್ದಿ ತಿಕ್ಕಣ ಪುಗೆಲ್ಲ ಪುಗೆಲ್ಲ ತಿಕ್ಕಣ ನಾಗಿದ ಕೈ ಬಾಡ್ದಿ ಆ ಪಂಜು ಇಂಚ ಲಕ್ಕ ಅಕ್ಕ ಈತ್ ಮಲ್ಲ ಕುಂಟೆ ಜೀವ ನೇಲ್ನಾಗ ಎಂಚ ಆ ಪಂಜು ಪಾಪ ಇಂಚ ನಿತ್ತಿನ ಮೇರ್ನ ಅವಸ್ಥೆ ತೋಡು ಈ ಕೈ ಮಿತ್ತವನ ಈ ಕಾರ್ಲ ಮಿತ್ತವ ಒಂಜಿಗಾರ ಮಿತ್ತ ಒಮ್ಮೆ ಒಂಜಿಗಾರ ಎಲ್ಲಿ ಈ ಕೊಂಬ ವಿರಲ್ ಮಾತ್ರ ಅದು ಆ ಎಂಚ ತೋಜ ಅಂತ ಗೊತ್ತನೆ ಈ ಗೊರಿಲ್ಲದ ಕಿನ್ನಿ ಸೈಡ್ ನೇರಿದಿಂಚ ಈ ಎಂಚಿನ ಮೆಂಜಿ ಪುಗೆಲ್ದ ಕೈ ಬಾಡ್ರಿ ಅವು ಅಂಜು ಮಾರ್ರೆ ಯಾನ್ ಅಜಂತಾನೆ ಮರ್ದು ಗೊತ್ತಿಲ್ಲ ನಂಗಿದ ಮರ್ದುಗಳೇ ವಾ ಮರ್ದುಗಳ ಪೋಡ್ಸುದ ಆ ಜಿಂಕ್ ಚಕ ಗ್ಯಾಪ್ ಉಪ್ಪುಂಡು ಬೊಕ ಆಯ್ತಮ್ಮ ಆಯ್ತು ಬಿಡು ಆಯ್ತು ಸುಧಾ ಕಣ್ಣಾರ ಕಂಡರು ಪರಂಕಿಸಿ ಎಂಜಿನ ಪರಂಕಿಸಿ ಪರಂಪರಿಸಿ ಪರಂಪರಿಸಿ ನೋಡಬೇಕು ದಯಮಾಡಿ ಎಷ್ಟಾದ್ರೂ ಗಂಡ ಇನ್ನು ಗಂಡ ಬೇಡ ಅಂತ ಹೇಳಿ ನಮಗೆ ಡಸ್ಟ್ಬಿನ್ಗೆ ಹಾಕಿ ಡಸ್ಟ್ಬಿನ್ಗೆ ಹಾಕ್ತದೆ ಏನಾಗ್ತದೆ ಅದನ್ನು ಸಾರ್ವಜನಿಕರು ಬಂದು ಕೊಂಡು ಹೋಗ್ತಾರೆ ಮುನ್ಸಿಪಾಲಿಟಿ ಅವರು ಕೊಂಡು ಹೋಗ್ತಾರೆ ಮತ್ತೆ ಎಂತ ಮಾಡ್ಲಿಕ್ಕೆ ಬುದ್ಧಿ ಬೇರೆ ಅದನ್ನು ಶೇಪ್ ಮಾಡ್ತಾರೆ ಆಗಿರುವಾಗ ಇದು ಗಂಡ ಎಷ್ಟಾದ್ರೂ ಗಂಡ ಅಲ್ಲ ಇರ್ಲಿ ನೋಡುವ ಎಷ್ಟು ಸಮಯ ಬಾಳ್ತಾರೆ ಬರ್ತಾನೆ ನೋಡುವ ನೋಡುವ ಎಷ್ಟು ಸಮಯ ಬಾಳ್ತದೆ ಬರ್ತದೆ ನೋಡುವ ಇಲ್ಲದಿದ್ರೆ ನಿನಗೆ ಬೇರೆ ವ್ಯವಸ್ಥೆ ಮಾಡುವ ಕೊಡಿದ ಎಲ್ಲ ಅಂತ ಸಾರ್ವಜನಿಕರು ನಿನ್ನ ಪನ್ಪುಣಿ ತಂಗಿ ಒಬ್ಬ ಅಂಚೆ ಪನ್ಪುಣಿ ಬಿಡು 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 ಎಷ್ಟಾದ್ರೂ ಬಿಡು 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 ಒಳಗೆ ಕೊಂಡೋಗಿ ಕೊಡು ದುಗುಡವ ಬಿಡು ಕೋಪವ ಬಿಡು ದುಗುಡವ ಬಿಡು ಶಾಂತಳಾಗು ಶಾಂತಳಾಗು ಮೂರ್ತಿ ಶಾಂತಳಾಗು ಮೂರ್ತಿ ಎಷ್ಟಾದ್ರೂ ಗಂಡಲ್ಲ ಒಂದು ನಿನ್ನ ಮುದ್ದಾದ ಆ ನೀಲಂ ಬಾಯಿಯಿಂದ ಆ ನೀಲಂ ಬಾಯಿಯಿಂದ ಒಂದು ಸಾರಿ ಹೇಳು ಗಂಡನಿಗೆ ಸಾರಿ ಆವಡೆ ಎಂಚಿನಲ್ಲ ಆವಡೆ ಮದ್ಮೇನಾಗ ಈ ಬ್ರೇಕ್ ತೂತು ಅಲ್ಲಿ ಮಜಿ ಸಸಾರ ಮಲ್ಪೊಚ್ಚಿ ಏರಿಯಾ ಅವು ಎಸ್ I ಚಂದ ಇರ್ನ ಮಗಳತ್ತಿ ಈ ವಾರ ಮನ್ಪನ ಬಲ್ಲು ಅಲ್ಲ ಅಮ್ಮೆ ಎಸ್ I ಆಪಾತೀನಿ ఒక ಎಸ್ ಎನ್ ಡ್ರೆಸ್ ಇಲ್ಲ ಫೋಟೋ ಉಂಟು. ಅವು ಕರಾವಳಿ ಸೋಬೋದೆ ಪದಿನ. ಮೊಲೆಗ್ಲ ಪೊಲೀಸ್ ಮಲ್ಪುನಿಂದ ಟ್ರೈನಿಂಗ್ ಕೊಡ್ತಿರತಿ. ಮೊಲೆಲ್ ಪೊಲೀಸ್ ಮಲ್ಪುನಿಂದ ಅಂಚತೆ ಒಂದು ಇಂಚ. ಅಲ್ಲ ಅಮ್ಮೆ ಪೊಲೀಸ್ ಮಲ್ಪರ ಟ್ರೈ ಮಾಡ್ತೀನಿ. ಟ್ರೈ ಮಾಡ್ತೀನಿ. ಯಾರ ಪಕ್ಕ ಮೊಲೆ ಮತ್ತೆ ದಾನಿ ಕರೆಕ್ಟ್ ತೂತುಜಿ. ಎಂಗ್ಲಿಂಚ ಕುಲ್ಲೊಂದು ತಾಳಿ ಕಟ್ಟುನ. ಅಲ್ಲೇ ಪರದಂಡ ದಡ್ಡ. ಪರದಂಡ ನಾಟಕ ನಾವು. ಯಾನ್ ತೂತುಜಿಲ್ಲ. ಎಂಗ್ಲಿಂಚ ಕುಲ್ಲೊಂದು ತಾಳಿ ಕಟ್ಟುನ ತಾಳಿ ಪೂರ ಕಟ್ತಾನ. ಆತ ಬರ್ತಾನೆ ಮಾಮಣ್ಣ ಅಂಡಿರಿ ಹೊಡಸ್ತಾನೆ ಪೊಲಿ ಬಾಯ್. ಅತಿ ಗುಂಡನು ಉಂಟು. ಈ ಕಂಡವಟ ಉಂಟಾಗೆ ಸುದ್ದಿ ಅಂಚ ಓರಿದಿಜಿ ఒక ಸೈಡ್. ಅಂಚ ಆತ ಮಾಮಣ್ಣ ಅಂಡಿರಿ ಪೊಲೆ ಹೊಡಸ್ತಾನೆ ಪೊಲೆ ಸೀದಾ ಹೊಡಸ್ತಾನೆ ಪೊಲೆ ಆತ ಬರ್ತಾನೆ ನೋಟ್ಟಿರಿ ಸಪ್ಪೂರದ ಎತ್ತಿ. ಅವನಿಂದ ಅಮ್ಮೆ ಬಾವಿ. ಯಾನ್ ಸೀಕ ತಕ್ಲಿ ಮತ್ತೆ ಬಾವಿ ಬಂದ್ಬಿಟ್ಟು ಅಲ್ಲಿ ಪಡೆದ ಹಿಂಗೆ ತಿರುಕು ತೂಪೆ ಇದು ಬರೋದು ಯಬ್ಬೋ. ಯಾನ್ ಅಪ್ಪಗೆ ನೀನಿ ಯಾನ್ ಇಂದು ಪೆತ್ತೊಗತ್ತೆ ತಾಳಿ ಕಟ್ಟಿದ್ದೀನಿ ಬೋರಿಗೆ. ನಿಜವಾಗ್ಲ ಮೋಹನ್ದಾಸ ಆಲ್ ಎಸ್ I ಆತೋಡು ಇಂಬೆ ಗುರ್ಕಿ ಆತೋಡು. ರಾಕ್ಷಸರನ್ನ ತೂತೇಲೆ ಮದುಕೈತ ಬೇರೆ ಒದೆಯಾತಿಗೆ ಮಾರ ಒಂದೇ ಚಟ್ನಿ ಮಾಡಿ ಮಾರ ಎತ್ತನ ಮುಂಡೆ ಮಾಡಿ ಕಿರಿಕಿರಿ ಮಾಡ್ಕೊಡ್ತೀನಿ. ಅಲ್ಲ ಕಣ್ಣನಿ ಮತ್ತೆ ಕೈ ಮುಗಿ ಒಂದು ಏರಿಯಾ ಒಂದು ಏರಿಯಾ ನಿಖಲೇ ನಾನು ಗುರ್ತ ಅಂತ ಕೊಡ್ತೇನೆ. ಆಯ್ ಕಡೆ ಪುಲ್ಯ ಗಂಡ ಬರ್ತೇನ ಬರ್ತೇನ ಆಯ್ ನಿಖಲು ಉಲಾಯ್ ಬರ್ತಾರ ಉಲಾಯ್ ಬರ್ತಾರ. ಮುಂದೆ ಬರ್ತಾವ ಈ 5,000 ಕೊಡ್ತೇನೆ ಕರ್ಮೋಗಲ್ಲ ಬರ್ತವ ಮಾರ. ಇಂದೇ ಪುಲ್ಯ ಕಾಂಡೆ ಏನು ಅಂತ ಲೋಡ್ ಬೈತಂದ್ರೆ ಬೇಗ ಅಂತ ಪೋಯ್ ಇಂಬಿ ನಾನು ನಡೆದು ಇಡೇ ಬರ್ತೇನೆ. ಇಂಬೇನು ತೂದು ರಟ್ಟಿ ಜನ ಉಲಾಯ್ ಬರ್ತೀನಿಗಪ್ಪ. ದಾಯ ಮಲ್ತರಮ್ಮ ಮಗ ಓಡಿಗೆ ಬಕ್ಕ ಇನ್ನು ಇಂಚಿನ ಒಂಜಿ ವಸ್ತು ಎಲ್ಲೇ ಬರ್ಪುಣ ಮಣ್ಣಗ ನಿಖಲ್ ಫಾನೋಡಿಯ ಒಂಜಿ ರಟ್ಟು ದಿನಕ್ಕೆ ತುಂಬ ಆಗ್ಲಿ ಒಂಜಿ ನೋಟಿಸ್ ಕೊಡ್ತು ಬಿಡೋಡ. ವಸ್ತು ಇಂಚಿನ ಜನತೆ ನರಮನೆ ಬರ್ಪುಣ ಮಾರ. ಜನ ಅಂಡಲ ವಿಶೇಷ ಉಂಟು ಮಾರ. ಓಡಿವ ಜೋಕುಲು ಜನ್ಮ ಮಾಮದ ರಕ್ಕಸಲ ಕೊಲ್ಲೆ ನೋಟಿಸ್ ಇಂಜಿನಿಗೆ ಆಗಲಿ ಒಕ್ಕೆಲ್ಲ ಕಾಯಿ ನೋಟಿಸ್ ಕೊಡ್కున్నా ಅಂದೆ ಶಂಕರ ಬುಡದಿ ಗ್ಯಾಪಲ್ ಹಾಕಿರಬಲ್ಲಿ ಬುಡದಿ ಗ್ಯಾಪಲ್ ಹಾಕಿರಬಲ್ಲಿ ಬುಡದಿ ಗ್ಯಾಪಲ್ ಹಾಕಿರಬಲ್ಲಿ ಬೊಕ ಇರ್ಲಕ್ಕ ತಿನ್ನೋಡ ದಾದಮೆ ಶಂಕರ ದಾದಮೆ ಆ ಬಾಲೆಗೆ ದಾಯ ಹಾಕ ಬರ ದಾಯ ಅವಕ ದಾಯ ದಾದ ನಿನ್ನ ವಸ್ತಮೆ ನನ್ನ ಹಾಕಿರಜ್ಜಿ ನನ್ನ ಹಾಕಿರಜ್ಜಿ ಅಂಚೆ ಮಲ್ಪು ಇರ್ದು ಮಾರ ಅಂಚೆ ಮಲ್ಪು ಇರ್ದು ಆ ಬಾಲೆನ ಓಡೆಲ್ಲ ಕೊಂದು ಬುಡು ಮಾರ ಓಡೆ ಓಡೆ ಮಗಜಿನೆ ಮುಂದಾಸ ಒಟ್ಟಾರೆ ಮಾತಾಡ ಓಡೆ ಬಿಡ್ಬಿಡಿ ಈ ಬಾಲೆನ್ ಬೊಕ ದಾದ ಮುಂದಾಸ ಆ ಬಾಲೆಗೆ ದಾಯ ಹಾಕುನು ಅಂಚೆ ಮಲ್ಪು ಇರ್ದು ಓಡ್ಲ ಕೊಂಡು ಬುಡು ಪೋಡಂಚಿ ಗುಡಿಯನ್ನೇ ಬೇಯ್ದಿನಿ ಗುಡಿಯನ್ನೇ ಬೇಯ್ದಿನಿ ಎಲ್ಲರದ ಕಾಲ ಬೇಲೆಗೆ ಬಾರೆ ಇಲ್ಲಲೇ ಒರಿಯ ಬೆಂದಿನ ಜೀವನ ಬೋಪುಜಿ ರಡ್ಡು ಜನ ಬೆಂದಿನ ಪೊರ್ಲುಡು ಜೀವನ ಬೋಪುನು ಎಲ್ಲರದ ಕಾಲ ಬೇಲೆ ಬಾರೆ ನೀ ಡಾಕ್ಟರ್ ಬೇಲೆ ಬಾತಾರೆ ಬೈದನು. ಓ ರಾಮ ದಾದಮೆ ಶಂಕರ ಶಾಲೆಗೆ ಹೋಗಿನ ಪುಟ್ಟ ಬಾಲ್ಯದ ಒಂಜಿ ಅಲ್ಲ ಪ್ರಾಯದ ಜೋಕ್ಲಿತ್ತ ಏತು ಶೋಕು ಶಾಲೆ ಹೋನ ಬಾಲೆಗೆ ಆಸೆ ಆಪುಜಮೆ ನಿಕ್ಕ ಭಾಷೆ ಶಾಲೆಗೆ ಹೋಗೋಣ ಬಾಲೆ ಒಂಜಿ ಒಂಜಿ ಬೇಲೆಗೆ ಏರ ಕರಪಡ ಭಾಷೆ ಜನಿಕ ಅವನು ಬೇಲೆ ಮಾಡಲ್ಲ ಬರದೇ ಬೇಲೆ ಅಜ್ಜಿ ಇಲ್ಲ ಬಾಜಂದ ಗುಣಿ ಕುಂತಾಡ್ತೀನಿ ಜೋಗ್ಲಿಂದ ಉಪ್ಪುಡಿ ಒರಿನ ತಿನ್ಪುಡಿ ಬಗದಾಲ ಅಜ್ಜಿ ಡಾಕ್ಟರ್ ಇಲ್ಲ ಬೇಲೆ ಆಂಡಲ ಒಂಜಿ ಬಾಲೆ ಒಂಜಿ ಒಂಜಿ ಕೇಣ್ಣ ಗತಿ ಜನ ಏನ ಕೊಡ್ತಾನೆ ಬೇಲೆ ಏನ ಬೇಲೆ ಬೇಲೆ ಮೇನ ಒಂಜಿ ಎಂಪ್ಲಾಯ್ಮೆಂಟ್ ಆಫೀಸರ್ ನ ಮುಸುಂಟು ತುಲಿ ಬಾರಿ ಬಾರಿ ಡಾಕ್ಟರ್ ಯಾರ ಡಾಕ್ಟರ್ ಮಾರೆ ಈ ಪೇಷಂಟ್ ಅಂತ್ಯವಾದ ಬಂದ್ರಲ್ಲಿ ಯಾರು ನಾಡ್ದು ಬಂದೀನಿ ಅದು ಬಂಗೋಡು ಕೇಂದ್ರ ಬಣ್ಣ ಎಲ್ಲ ಎಲ್ಲ ಕುಂಟುನ ಪೂರ ತೆತ್ತದೆ ಒಂಜಿ ಚೀಲೋಡು ಬಂದು ನಡಿ ಬಂದು ಉಂಟು ಕೇಂದ್ರ ಯಾನ್ ಒಂಜಿ ಕಡೆ ಒಂದು ಧನ್ಯವಾದ ಕೊಡ್ತೇನೆ ಎಂಚ ದಯವಣ್ಣಗ ಬಾಲಿಂದು ಬೇಜಾರ ಇಂದ ಮುರಾಣಿ ಆ ಇಂಗ್ಲಿಷ್ ದಾಖಲೆ ನಾವು ಹೊಲ ಕುಲ್ಲ ಏತೋ ಆಂಡ್ ಐದು ಪಕ್ಕ ಬಾಲಿಗೆ ಶಾಲೆ ಲೆಕ್ಕ ಒಂಜಿ ಗತಿ ಜನ ಬಾಲದ ಲೆಕ್ಕ ಆತ ನಾವು ನಮ್ಮೆ ಒಂಜಿ ಜೋಕ್ಲೆಗೆ ಒಂಜಿ ಆಸೆ ಆಪುನಿತ್ತೆ ಜೋಕ್ಲೇನು ಒಂಜಿ ವ್ಯಾಪಾರ ಒಂಜಿ ಬಂದ್ಪ್ಯಾನ ಸಂಸ್ಕಾರ ಬಂಡ ಜೋಕ್ಲ ಅಪ್ಪಮ್ಮನೊಟ್ಟಿಗೆ ಮಲ್ಲಾವಡವು ಸಂಸ್ಕಾರ ಶಂಕರ ಜೋಕ್ಲೆಗೆ ಸುಖ ಕಷ್ಟ ಮಾತ ಗೊತ್ತಾಡೋಣ ಅಪ್ಪಮ್ಮನೊಟ್ಟಿಗೆ ಮಲ್ಲಾವಡು ಯಾರ್ಯಾರನ್ನ ಇಲ್ಲಡೆ ಕಡಬಡುವತ್ತ ಇತ ಬಾಲೆ ಹೋಗು ಆ ಬಾಲೆಗೆ ಹೋದ್ರೆ ಮನಸ್ಸುಂಡ ಮನಸ್ಸಿಜ್ಜಿ ದಯ ಬಂದಾಗ ಏರ್ಯಾರನ್ನ ಇಲ್ಲ ಗುರ್ತಜ್ಜಿ ಅರ್ಥಜ್ಜಿ ಅಕ್ಲಿ ಎಂಚಾಂದ್ ಏರೇ ಗೊತ್ತು ಮಾರಾಯ ಇತ ಪೋಯ್ ಆ ಮನಸ್ಸಿಗೆ ಎಂಚ ಆಗುನ್ ಬಾಲದ ಇನ್ನು ಪಂಪ ಕವಿ ಒಂಜಿ ಪಾತೆರ ಬಂದೆ ಪಂಪ ಕವಿ ಒಂಜಿ ಪಾತೆರ ಬಂದೇರು ಪಂಪೆ ಅವನಿಗೆ ಗೊತ್ತುಂಡ ನಾನು ಉಡುಪಿ ಹೋದಿದ್ದೆ ಬಂದ ಇನ್ನು ಫಸ್ಟ್ ಟೈಮ್ ಬನ್ನಿ ಆಂಡಲ ಹಿಂಗ್ ಬೇಜಾರ ಗೊತ್ತಾಯ್ತಾ ಪಂಪ ಕವಿ ಒಂಜಿ ಪಾತೆರ ಬಂತೇರು ಆರಂಕುಶವಿತ್ತೊಡಂ ನೆನೆಯುವುದೆನ್ನ ಮನಂ ಬನವಾಸಿ ದೇಶಮಂ ಆ ಬಾಲಿಗೆ ಇಲ್ಲಿ ಬಿಟ್ಟು ಪೋನಾಗ ಎಂಚಾವು ಆರಂಕುಶವಿತ್ತೊಡಂ ನೆನೆಯುವುದೆನ್ನ ಮನಂ ಬನವಾಸಿ ದೇಶಮಂ ಕಾಸಿಚ್ಚಂದೆ ಮಂಡೆ ಬೆಚ್ಚೋಡು ಸೈಪುನು ಎನ್ನ ಮಂಡೆ ಬೆಚ್ಚು ನಾನು ಏರಡಪ್ಪ ನಾಡು ನಿಕ್ಕು ಅಂದ ಜಾಣಂ ಅಂದ ಜಾಂಡು ನಿಕ್ಕು ಸುರೂರ್ತು ಪನುಡಂ ಬೊಚ್ಚ ನಮ್ಮೆ ಪೋಯಿನತ್ತಂ ಇರ್ನದಾದಂ ಎಲ್ಲ ಕಥಂ ಮಾರ್ಲಿ ಮಂಡೆ ಸಮಜ್ಜಂದಿನ ವಸ್ತುಲಂ ಓ ತೂಪಿಂದ ಓ ನಿನ್ನ ಪಪ್ಪ ಪೋಯಿನ ಪಪ್ಪ ಪೋಯಿನ ಪಪ್ಪ ಏರಿ ಪಪ್ಪ ಇಂಜಿನ ಮಕ್ಕಳು ಏ ಮೇ ಯಾನ ಮೇಲೆ ತೂತೆ ತೂತೆ ಆಲೋಚನೆ ಮಾಡ್ಲಿ ಇತ್ತ ಮೇಲೆ ಗುರ್ತಾಯ್ತು ಮೇ ಮಸಲುಡು ಪುನ ಬತ್ತವಣಿ ಚೆಕ್ ಅವು ಯಾನಜ್ಜಿ ಯಾನ್ಲ ಅಮರಾಣಿ ಫಸ್ಟ್ ಎಂಟ್ರೆನ್ಸ್ ಗೆ ಯಾನ್ಲ ಎಣ್ಣಿ ಆಯನೇನು ಆಯತ್ತು ಆಯ ಅಮರಾಣಿ ತೀರ್ಬೋದು ಆಯನ್ ಬೇತೆ ಜನ ಗೊತ್ತಾಯ್ತು ಬೇತೆ ಅವೆಲ್ಲ ದೋಸ್ತ ಯಾನ್ ಅವ ಆತ ಈ ಪ್ರಿಯ ಪುಲಗ ಪೋಡು ಏ, ಇದು ಏನ್ ಮಾರ್ರೆ, ಇದು ಏನ್ ಇದು ಜನ ಏನ್? ಎಲ್ಲ ಮಾತಿರ್ಮ ಎಲ್ಲ ಮಾತಾಡ್ಮ. ಏನೋ ಪೊಲೀಸ್ ಮಾರ ಅವು ಪೊಲೀಸ್ ಏ, ಇದು ಪೊಲೀಸ್ ಪೊಲೀಸ್. ಏ, ಬೇ, ಈ ತೆಲ್ಲಿಯ ಪೊಲೀಸ್ ಈ ತೆಲ್ಲಿಯ. ಈ ತೆಲ್ಲೆ ಪೊಲೀಸ್ ಆಯ್ನೆಟ್ಟು ಬಂಗಾರ ಲಕ್ಕಾರ ಆ, ಕಲ್ವೆ ಕಲ್ವೆ ಅಲ್ವಾ ನಿನ್ನ ಅಮ್ಮೆ ಮಗ್ಗ ಅಲೆ ಅಲೆ ಪ್ರತಾರ್ಕಣಾದಿ ಮಾತೆ ಭವ್ಯ ಭಾರತದ ಧಾತೆ ಶಕ್ತಿ ನಗರದ ಭೂತವೇ ನನ್ನ ಮನೆಯ ಪ್ರೇತವೇ ಏನೇ ದೌರ್ಜನ್ಯ ಸುಶೀಲ ಓ ಗೋಳಾರದ ದುಷ್ಟ ಪ್ರೇತವೇ ಒಳಗೆ ಬಾ ಒಳಗೆ ಬಾ ಒಳಗೆ ಬಾ ಹೇ. ಇದೆಲ್ಲ ಮೂಕು ಮುಸು ದತ್ತು ಮಾಡ್ತಿ ಯಾನೆಲ್ಲ ಅಮ್ಮೆ ಕೃಷ್ಣ ಬೋಲ. ನೀರಾಗೆ ಪೆಚ್ಚಿಗಟ್ಟ ಮುಂದಾಸ ಬೊಕ್ಕಡೆ ಆ ಬಾಡಿ ಉಲ್ಲ ದೇವರ ಈ ಸರ್ತಿ ಕೆಪ್ಪೆ ಮಾತ್ರ ಏರಿ ಎಂಟು ಡೌಟ್ ಉಂಟು ಇನಿ ಆಯ್ಯವ ಕೊಂಚ ಒಂದು ಮತ್ತೆ ಮಾಡುವೆ ಏರಿ ಸೇಸು ಶೇಷ ಹಾಕ್ವೆ ಸೇಸು ಬುಡದಿಗೆ ಹಾಕ್ವೆ ನೀ ಬರ್ಬಿಣ ಇರ ಗಂಟೆ ಹಾಕ್ವೆ ಒಂಜಿಗಳಿಗೆ ಉಂಟು ಸೇಸು ಬುಡದಿಗೆ ಹಾಕ್ವೆ ನೀ ಬರ್ಬಿಡಿ ಹಾ. ಒಂಜಿಗಳಿಗೆ ಉಂಟು ಒಂಜಿ ರಡ್ಡು ಮೂಜಿ ಆ ಕೊಚ್ಚಮ್ಮ, ಆ ಕೊಚ್ಚಮ್ಮ. ಮಾಮಣ್ಣ ಬಾಲಿಂದ ಆಯ್ ಬೇಲೆ ಕರೆದು ಗೊತ್ತಾಗ್ತದೆ ಮಾರಿ ಪನ್ನೊಂದಿನ ಕೇವಲ ಜೊತೆ ಮಾಂದಿ ನೋಡಿ ಪುಷ್ಪ ದಾದಿ ಮಾಮಣ್ಣ ನಿನ್ನ ಕಣ್ಣನೆ ಗೊತ್ತ ನಿರ್ಮಾರ ಇದೆ ಯಾಪಣ್ಣ ಕೇಳಿದರು ಮಾಮಣ್ಣ ನನಗೆ ಆಪುವೇರು ನೀನು ದಾದಗೆ ನನ್ನ ಬಾಲಿಗೆ ಬಾಲಿ ಬೇಲೆ ಕಡೆ ಕೊಚ್ಚಿ ಬಂದು ನಿರ್ರೆ ಆಗಿ ದಾಲಾಪು ಯಾನುಲ್ಲ ಯಾನುಲ್ಲ ಹೊಡಿತಿ ಅವ ಬತ್ತಿ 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 ಚೀಲೋಡು ಗುಂಡುಗುರ ಮಾಡ್ದ ಅಂದೆ ರೆಡಿ ಒಂದು ಒಂದು ಬರ್ತದೆ ಯಾನ್ ಆಯ್ಲ್ ಬಾರಿ ಪೂಜೆ ಅತ್ತಿಯೇ ಈತಲೆ ಬಾಲೆ ನೋಡಿಗೆ ಈತಲೆ ಬಾಲೆ ಬೇಲೆ ಕಡೆ ಗೊಚ್ಚೆ ಬಾರಿ ಅಂಕಾರ ಬಂದಿದೆ ನಾನೇ ಪಾತ್ರ ಗೊತ್ತಿದ್ದ ಈತಲೆ ಬಾಲೆ ಬೇಲೆ ಕಡೆ ಜಾಗ್ರತೆ ಸರಿಯಾ ಲಾಯ್ಕ ಮತ್ತೆ ಈ ಪೋಯ ಬೇಲೆ ಈ ಪೋಯ ಆಂದೆ ಬಲ ಕಣ್ಣನೆ ಗಂಟೆ ಮಾತಾಡ್ರೆ ಮಾತಾಡಬಲ್ಲೆ ಬಲ ಗೊತ್ತಾಯ್ತಾ ಕಣ್ಣ ಸೂತೆಟ್ಟಿಗೆ ಇಂಚಿನ ಅವಸ್ಥೆ ಆ ಬಾಲಿಂದ ಆಯ್ ಬೇಲೆ ಕರಪ್ಪ ಗೊತ್ತಾಗ್ತ ದಾಯಿಗೆ ಮಲ್ಕಪ್ಪ ರಾಮ ದೇವರ ಬಾ ಗೊತ್ತಾಯ್ತಾ ಛೆ. ವಾತೆ ವಾತೆ ನೋಡಿ ಮೇಲೆ ಈ ಓಡೆ ಮಾರ ಮಂಗೆ ನಲಿಪೋ ಅಂದ್ವಪ್ಪ I mean ಓರೆಲ್ಲ ಫುಲ್ಲ ಪುಣ್ಯಾತ್ಮ ದಾಯಿ ನಲಿಪೋ ಐನು ಮಂಗೆ ನನ್ನ ಅಮ್ಮಿರತ್ತೆ ಅವು ಬಗೆಜಿನ ಏಸಿ ದೂರವೈನಿ ನಿನಗಳು ದೇವಸ್ಥಾನ ಹೋಯ್ನಿ ದೇವಸ್ಥಾನ ದೇವಸ್ಥಾನ ಮಣ್ಣಗೆ ವೃತ ಬರ್ತದೆ ಮೂಜಿನ ದಿನ ಅಂತ ಓ ಕೂಡ ಲೆಕ್ಕಂಡೈಕೆ ಯಾಕ ಮೂಜಿನ ದಿನ ತಾನೇ ನೀ ಪೂಜೆ ಒರ್ಮನ ದಿನ ತಾನೇ ನೀ ಪೂಜೆ ಪದ್ನಾದಿನ ದಿನ ತಾನೇ ಬಾರಿಗೆ ಅವಜಿ ಉಳಾಯಿ ಲೆಕ್ಕರಂಡು ಅಂಚೆ ಬರ್ತದೆ ಬೇಜಾರ ಬಗೆಜಿನ ಕರ್ಮ ನಿನ್ನ ಪೂಜೆ ನೆನಪು ಮಾಡ್ಕೊಂಡು ವೃತ ಬಿಡಂದಿಲ್ಲ ಹಾ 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 ಅಪ್ಪಲ ಹಾ. ಯಾನು ರಿಕ್ಷಾ ಹೊಟ್ಟೆ ತಗೋಬಿನಾರೆ ಹಾ ಹಾ ಇನಿ ಬಸ್ ಇಟ್ಟು ಹೋಯ್ನಿ ದಾನೆ ನಮ್ಮ- ಕಾಸು ಒರಿಯಾಡು ದಾನೆ ಎಂಚಿನೆ ಮಾಂಕಣ್ಣ ಹಾ ಖಾಲಿ ಬಸ್ ಎನ್ನಕೈತಾಲ್ ಸೀಟ್ ಉಂಡು ಹಾ. ಬಲೆ ಪನುಚ್ ಪನ್ಪುನಿ ಪರಬೆ ಹಾ ದಾದ ಮಾಡಿ ವಿಷಯ ಆತು ನಿಜಿಗಮ್ಮ ವಿಷಯದಾಲ ಜನ್ನಕೈತಾಲ್ ಸೀಟ್ ಉಂಡು ಪರಬೆ ಸೀದ ಬೋದು ಒಂಜಿ ತೋರದ ಪುಂಜವನ ಕೈತಾಲ್ ರಾಮ ರಾಮ ರಸಿಕೆ ಬಸ್ ರಶ್ ಆಂಡ್ ಹಾ. ರಶ್ ಆಂಡ್ ಎದುರುದ ಮೇಟ್ ಗಲಾಟೆ ಹಾ ದಾನೆ ವಿಷಯ ಓದು ತೂಪೆ ಮೇರ್ನ ಕೈತಾಲ್ ಕುಲ್ದಿನ ಪುಂಜವು ಕಂಡಕ್ಟರ್ ನನ್ನ ನಾಲ್ಡು ಗತಿಂಚ ಎಂಜಿನ ವಿಷಯ ಏನ ಆ ಕಂಡಕ್ಟರ್ ಟಿಕೆಟ್ ಕಾಸು ಕೇಂಡಿಗೆ ಹಾ. ಮೇರು ವ್ರತ ಆತ ಮೇರೆ ಬಂದ್ಬಿಡಿ ಮೇರ್ ಬಂದ್ಬಿಡಿ ಮಗೆ ಪಿರಾಡುಗೆ ಅವಲ್ದೆ ತೊಂದು ಅವ ಹಾಗಾಗ್ತಾವೆ ಎಂಚಿನ ಅಜ್ಜರೆ ಬಾಯ್ ಬರನ್ನ ಎಂಚಿನ ಕಾಸು ಕೊರ್ಲಿ ಹಾಗಾಗ್ತಾವೆ ಹಾಗರ್ತ ಬೆಚ್ಚಾದ ಲಾಸ್ಟ್ ಬಂಡಿ ಎಂಚಿನ ಕೈತಾಲ್ ಕುಲ್ದಿನ ಪುಂಜೋಡ ಬಂಡಿ ಹಾ ಎಂಜಿನಂದೆ ಮಂಡೆ ಸಮಯ ಪುಂಜವೆ ಹಾ. ಕಂಡನೇಗ ಬಾಯ್ ಬರ್ಪು ಇರೇ ಬರ್ಪು ಜಾನ ಓಂಜೋ ಬೆಚ್ಚೋಡು ಮಾರ ಕಂಡನ ಬೆಚ್ಚೋಡು ಕೈದಿನ ದಾನ ಬಸ್ಸುಟ್ಟು ಹಾ. ರಾಪ್ಪ ಕಂಡಕ್ಟರ್ ನಾಲ್ಕು ಬರ್ಪು ಓ ರಾಮ ದೇವರೇ ತೆಲಿಪುತ್ತಲ್ಲ ಐಕ್ಲ ತೆಲಿಪು తెలిపుద్దులా ಅದು ಪಕ್ಕ ಐದು ಬೊಕ್ಕ ದೇವಸ್ಥಾನ ಹೋಯ ಹಾ ಅಂಚಿದುಪ್ಪೆ ಎಂಚಿದುಪ್ಪೆ ಈ ಜನ ಇತ್ತು ನಾನು ಕೊಂಜನ ವಿರುಡ ಹೋದ್ರೆ ಕೋತಿನತ್ತೆ ಅವಳು ಈ ಜನ ಸ್ವೀಟ್ ಮಾಡ್ಕೊಳತ್ತ ಗುಮ್ಮು ಅಂದೆ ಅವಳು ದೇವಸ್ಥಾನ ಲಾಡ್ ಮಾಡ್ಕೊಂತೆ ಹಾ. ಮಕ್ಕಳಿಗೆ ಸೈಜ್ ಮಾಡ್ರೆ ಕುಲ್ತೀನಿ ಬಾಯ್ ಬರ ನೀನು ಎಂಚ ತಿಕ್ಕಿರೆಂಚ ನಾರನ್ ತಿಕ್ಕಿಜಿ ಬೊಕ ಬೊಕ್ಕ ಮೈಕೋಡ್ ಅನೌನ್ಸ್ ಮಾಡಿ ಎಂಚ ಅಂದೆ ಇಂಚಿನ ಒಂಜಿ ವ್ಯಕ್ತಿ ಹೋಲಿತ್ತಿನಲ್ಲ ಕೌಂಟರ್ ದಾಡೆ ಬರೋಡು ತಿಕ್ಕಿಡ ರಪ್ಪ ದಿಕ್ಕ ಎಂಚ ಮನಿಗೆ ಎಂಚ ಇಂಚಿನ ಒಂಜೆ ಎತ್ತಿನ ಹಾ ಅವಳಾಯ್ಕಾತ್ರಿ ಅಂಚೆ ರಪ್ಪ ದಿಕ್ಕ. ನಮಸ್ಕಾರ ಮೋಹನ್ ಸದಾಶಿವ ಯಾರು ಎನ್ನ ಮಗನ ದಿಸೆಯಲ್ಲಿ ಸೋತು ಪೋಯೆ ಮೋಹನ್ ದಾಸರೇ ಎನ್ನ ಮಗೆ ರಡ್ಡ ದಿನೋಡ್ತಿಂಚ ಪಾತಿ ರುಜೆ ತೆಲ್ ಪೂಜೆ ಉನ್ ಪೂಜೆ ಉಣ್ಪುಲ್ಲ ಜನ ಉಂಪಿನೆಜ್ಜೆ ಅದಾನೆ ಅದಾನೆ ಉಣ್ಪುಜ ಅಮ್ಮೇರು ಓಡೆ ಮುಟ್ಟದ ಅವಸ್ಥೆ ತುಲೆ ಮಾಂಕಣ್ಣ ನಮ್ಮ ಭಾರತ ದೇಶಡು ಒಣ ನುಪ್ಪಿ ಜಂದ ಎದ್ದೋ ಜೋಕುಲುಲ್ಲ ಅಪಗ ಅಮ್ಮೆ ಈ ನಮ್ನೆ ಒಂದು ಕೆನಡಾಗು ಯಾರ್ಯಾರನ್ನ ಮಂಡೆ ಹಾಕದ ದಾದೆ ಮಂಡೆ ಎಡ್ಡೆಗಾಸ ಅಂದಿಯ ಮೋಹನ್ ದೇವರನಜ ಬಂಗೋಡು ಒಟ್ಟಾರೆ ಆಡ ಆಡ ಇಂಚಿನಲ್ಲ ಆಡು ಆಣಲ ಬಂಗ ಬತ್ತದ ಕಾಸು ಬಂತದ ಮೂಲ ನೀವು ಒಣ ಒಣಸು ಮಲ್ಪನಾಗ ಉಣ್ಣೇರ ಯಾನು ಯಾರನ್ನ ಜೋಕುಲು ನೀ ಫಾಡ್ನೆ ಅವು ಏನು ಗೊತ್ತಾಯ್ತು ದಾನಮೆ ಉಣ್ಪುಜ ದಾನಮೆ ಪಂಗ ಉಣ್ಪುಜ ದಾನಮೆ ಉಣ್ಪುಜ ದಾನಮೆ ಯಾರನ್ನ ಮಗೆಯನ್ನು ತೂಯ ನಾನು ಖಾಲಿ ಮೋನೆ ತೂತೀನಿ ಮೋಹನ್ ಸರ್ ಮೋನೆ ತೂಪಣಿ ಬಾಣ ಮುಸುನ ಬಾಣ ಮುಸುವೆ ಮೋನೆ ತೂದು ಅವು ಕೆಲವು ಸರ್ತಿ ದಾನೆ ಹಬ್ಬ ವಾಂಕಣ್ಣ ಕೆಲವು ಜೋಕ್ಲಿಗೆ ಈ ದೇವರನ್ನ ಧ್ಯಾನ ಅತಿ ಆಪು ದೇವರನ್ನ ಧ್ಯಾನ ಅತಿ ಆನಾಗ ಅವು ದೇವರೇ ತೋಚು ಅವಳು ಮೂಲ ಮಾತ ಅಪ್ಪ ಜೋಕುಲು ಮೌನ ಅಪ್ಪ ಧ್ಯಾನ ಎಂಚ ಗೊತ್ತಾಪಿನಿ ಮಾತ ಧ್ಯಾನನು ನಾಡ್ಬತ್ತಾರೆ ಹೆಚ್ಚ ಬರ್ತು ಕೂಡ ಎಂಚ ಅವು ಏನನೇ ತುಂಡ ಏನ್ರಪ್ಪ ಬತ್ತವೆ ಹಂಗೆ ತುಲ ಉಡಲಿದಲ್ಲಿ ಪುಗು ಕೃಷ್ಣಯ್ಯ ತಡೆಯಂದೆವು ರಂಗಯ್ಯ ಕಾಪುಲ ಬುಡಿಪುದ ಉಳ್ಳಾಯ ಉಡಲದಲೆಪ್ಪುಗು ಕೃಷ್ಣಯ್ಯ ತಡೆಯಂದೆವು ರಂಗಯ್ಯ ಕಾಪುಲ ಒಡಿಪುದ ಭಕ್ತಿದ ಸಂತಾನ ಮಾಡಿದ ಈ ನಮ್ನೆ ಭಜನೆ ಬಣ್ಣ ಒಂಜಿ ಚೂರಾಲ ಮೋನೆ ಅರಳೊಚ್ಚ ನಾವು ಭಕ್ತಿ ಇಂದು ದೇವರ ರಾಜ 100% ಲವ್ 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 100% ಅವು ಇಂಕ ಮುಸುಂಡುಗುನ ಗೊತ್ತಾಗ ಅತ್ತಾರ ಹೆಚ್ಚ ಬರ್ತು ಕೂಡ ಅವೇನು ಒಂಜೇ ಪೆಟ್ಟಿಗೆ ಅನ್ನ ಆಡ್ಬರ್ತದೆ ಮೋನೆ ತೋಲ ಮೇನ್ನ ಮೋನೆ ತೋದ ಹೃದಯದಿ ನಿನ್ನ ಹೆಸರಿಗೆ ಬರದೇ ನನ್ನೆನ ಹೃದಯವೇ ನಿನ್ನ ಹೆಸರು ಅವೇ ಅಂದ್ರೆ ಸಾಧನೆ ಜಾನ್ ಕಲ್ಲಡಾಕದ ಕೆರುಡಿ ದೇವರ ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದೆ ಅವು ಲವ್ ಶುರುವಾಣ ಹಂಚಿನೆವು ಬಾರಿ ಬಾರಿ ಸೀದಾ ಕೊಣದು ಗುಂಡೆ ಬಿಡ್ತು ಬರೋದು 100% ಒಂದು ಒಂಜಿಗಳಿಗೆ ಒಂಜಿಗಳಿಗೆ ಮೊಂದಾಸ ಎಕ್ಕ ಸಕ ಎಕ್ಕ ಸಕ ಅವ ಆಯ್ತು ಅವು ಅಡಿಗೆ ಅವು ಪರವಲ್ಲ ಅವು ಇರ್ನ ಅವು ಹತ್ತು ಲವ್ ಸಾಂಗ್ ಬಂದ ಎಲ್ಲಿರುವೆ ಮನವ ಕಾಣುವವು 100% ಲವ್ ನಿಕ್ ಮಲ್ಲ ಡಾಕ್ಟರ್ ನಾಡೆ ಒಡ್ಲ ಪೋಚಿ ಮತ್ತೆ ಇಂಚಿನ ಮಲ್ಪುನ್ ಮೋಹನ್ ದಾಸ್ ಡಾಕ್ಟರ್ ನಾಡೆ ಬೋಣ ನೇನ್ ತಿಕ್ಕು ಇಲ್ಲ ದಾಲ ತಿಕ್ಕುಜಿ ದಾದ ಅಂಕುನ್ ಬಕ I ಕೊಂಚ ಇಲ್ಲ ಸಿಡಿ ಉಂಡ ಸಿಡಿ ಉಂಡು ಪಿಕ್ಚರ್ ಎತ್ತು ಸಿಡಿ ಪ್ಲೇಯರ್ ಇತ್ತು ನಾಯನಾತ್ ಲವ್ ಸ್ಟೋರಿ the film ಗನೋ ಕಂತದೆ love story the film ಗಂತದ ಬೇತೆ ಓಲ ತೋಚ್ಪೋಚಿ ಖಾಲಿ ಲವ್ ಮುಖನ ಗೊತ್ತಾದ ಅಮ್ಮೆರೆ ಗೊತ್ತಾದ ಪೊಣ್ಣನ ಅಮ್ಮೆ ತೋರ್ಪುನ ಬೇತೆ ಓಲ ಬಾಕಿದೇನು ಮಾತಾಡ್ರ ರಿವೈಂಡ್ ಮಲ್ಪೋ ಪೊಣ್ಣನ ಅಪ್ಪೆಲ ಅಮ್ಮೆಲ ಲವ್ ಗೊತ್ತಾಯ್ಬಕ್ಕ ಆನಗ ಮೈಪ್ ಶುಡ್ ಹಾಕುನ ಸೀನ್ ಐನ್ ರಿವೈಂಡ್ ಮಲ್ತದ ಮಧ್ಯಾಹ್ನವರ ರಾತ್ರಿವರ ದಿನಕ್ಕೂ ಮೂರು ಸರ್ತಿ ಒಣ ಸಾಯ್ಬಕ್ಕ ತೋಚ್ಪೋಡು ಗುಣ ಆವೇನೆ ಗುಣ ಆಜಿಂದ ಎಂಡೊಂಜಿ ಸೀಡಿ ನೈನ್ ಯಾನ್ ತೋಚ್ಪಾವೆ ಇಡಲೆ ತೊಂದು ಆನನ ಅಮ್ಮೆ ತುರ್ಕುನ ಸೀನು ಮಾತ್ರ ತೋಚ್ಪೋಡು ಕತ್ತಲ ಬಿನಿ ಆನಲ ಪೊಣ್ಣಲ ಬಲಿಕುನ ಸೀನ್ ತೋಚ್ಪೋಡ್ತಿ ನಿಕ್ಕ ಬಕ್ಕ ಮಗೆ ತಿಕ್ಕಾಯಿ ಆಣಲ ಪೊಣ್ಣಲ ಬಲಿಪುನ ಸೀನ್ ಈಲ ತೂವಚ್ಚಿ ತೂವಚ್ಚಿ ಬಾಲೆಗೆ ಅಮ್ಮೆ ಜನ ಹೋ ನೀನೇ ಸಾಕಿದ ಕೋಪಣೆ ಸೀದ ಮನಸ್ಸು ಮಾಡ್ತಾನೆ ಅರ್ಧ ಗಂಟೆ ಮೇಲೆ ಸುಲಭ ಉಂಡತ್ತೆ ಆರತಿಯೇ ಇಂಚಿನ ಉಂಡತ್ತ ಗುವೆತ್ತ ದಂಡೆ ಉಂಟಾದ ಪದ್ಯವನು ಹೌದೇ ಅಮ್ಮ ಬೊಕ್ಕ ರಗಲ ಇದ್ದ ಕೋಡೆ ಮುಟ್ಟ ಅವಸ್ಥೆ ಬಂದ ಮಂಡೆ ಬೆಚ್ಚ ಬಾಲೆ ಮೋಹನ್ದಾಸ ದುರಂತ ಬಂದ್ಪುಣಿಯಾಗ ಈ ಬಾಲೆಗೆ ಕಲ್ಪನೆ ಮನಸ್ಸುಂಡು ಕಲ್ಪವನ ಗತಿ ಆಂಡೆ ಆಯಗ ಗೋಡೆನಾಥ ಕಾಸುಂಡು ఆయన ಎಸ್ ಎಲ್ ಸಿ ಐದನೇ ವಾರ್ಷಿಕೋತ್ಸವ ಆಚರಣೆ ಮಾಡ್ಕೊಂಡು ಅವಾಗ ಈ ಬಾಲೆ ಏತು ಹುಷಾರ ಕಲ್ತುದು ಈ ಬಾಲೆ ಕೋಡೆ ಕೋಡೆ ತಮಗ ಯಾನ್ ಇಂಗ್ಲಿಷ್ ಪಾತೆರ್ನಿ ಅಪ್ಪ ಕೋದೆ ಕೋದೆ ಕೋಡೆ ಬಾಲೆಡ್ ಒಂಜಿ ಅರ್ಧ ಗಂಟೆ ಯಾನ್ ಇಂಗ್ಲಿಷ್ ಪಾತೆರಿಯೆ ಖಾಲಿ ಮಂಕಣ್ಣ ಆ ಇಂಗ್ಲಿಷ್ ತಕ್ಲೆ ಇಲ್ಲ ಏತ್ ವರ್ಷ ಬೇಲೆಗೆ ತಿನ್ನುವ ಕೈ 2 ವರ್ಷ ಇಂಗ್ಲಿಷ್ ತಕ್ಲೆ ಇಲ್ಲ ಬೇಲೆ ಇಲ್ಲ ರತ್ತ ಇನ್ನೊಂಜಿ ಕೋಡಿಗೆನೆ ಮಾರ್ರೆ ಇಂಗ್ಲಿಷ್ ತಕ್ಲೆ ಬೇಲೆ ಬಂದು ಬಾಲೆ ಇಂಗ್ಲಿಷ್ ಎತ್ತು ಫ್ಲೂಯೆಂಟ್ ಪಾತೆರುವಲ್ಲ ಕೋಡೆ ಒಂಜಿ ಅರ್ಧ ಗಂಟೆ ಬಾಲೆಡ್ ಇಂಗ್ಲಿಷ್ ಪಾತೆರಿ ಅನ್ನ ಇಂಗ್ಲಿಷ್ ಹೆಂಗ್ ಮರೆತುಕೊಂಡು is it ಮಾ super English grammatical English is talking English ಅಜ್ಜನ ಪಾತೆರೋಣ talk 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 English talk English what's your name ಮಗ? My name is Kaveri. I forgot. I Kaveri. Come on, tell me what's your ambition, Maga? Tell me what's your ambition? My ambition is to become a very big scientist like Dr. APJ Abdul Kalam. Oh Rama, ullarate. ಇಂಜಿನ ಬಾಲ ನೆರಿಯಲ್ಲ ನಿಕ್ಕು ನೇರ್ನಿ ಅತ್ತಪ್ಪ ಬಾಲೆದ ಒಂಜಿ ಅಂಬಿಷನ್ ಪಣ್ಣಿ ಬಾಲೆ ಎಂಚ ಮಂಚ ನಮ್ಮ ರಾಷ್ಟ್ರಪತಿ ಡಾಕ್ಟರ್ ಎಪಿಜೆ ಅಬ್ದುಲ್ ಕಲಾಂ ಲೇಕ ಒಂಜಿ ಸೈಂಟಿಸ್ಟ್ ಆದ ದೇಶನ ಒರಿಪಾವಡ್ ಪನ್ಪುನ ಆಸೆ ಬಾಲೆ ಸೇ ಸೇ ಅಪ್ಪನ ಓಡೆ ಮುಟ್ಟುದಂಜ ಬಾಲೆದ ಒಂಜಿ ಕನ್ನ ಏತ್ ಇಂಗ್ಲಿಷ್ ಮಾತಾಡ್ತೀಯಾ ಏರ್ ಮಾತಾಡೋರ ಎಂಕ್ಲ ಇಂಗ್ಲಿಷ್ ಮಾತಾಡೋದು ಆಸೆ ಆಪುನಿಯಾ ಎಂಕ್ ಇಂಗ್ಲಿಷ್ ಮಾತಾಡ how are you my dear ಪುಲ್ಲಿಗೆನ್ಲೆ ಎಂಚ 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 how are you my dear ಪುಲ್ಲಿ how are you my dear ಪುಲ್ಲಿ how are you my dear ಪುಲ್ಲಿ I am fine grandpa ಏರ್ ದ ಗ್ರಾಂಪಿ ಯಾನ್ ಅಜ್ಜತ್ತ ಏರ್ ಗ್ರಾಂಪಿ ಆ ಶಾಲೆ ಕಡಪುನ ಬರ್ತುಕು ಗೋಂಕದ ಮರಟ ಮೇಲಿಯರ ఒక ಗ್ರಾಂಪಿ ಅಂತ ಬಾಲೆ ಗ್ರಾಂಡ್ ಪಾ ಬಂಡ ಅಜ್ಜರೆ ಹಂಗ ಹುಷಾರಲ್ಲೇ ಬಂದ ಬಾಲೆ ಇಂಗ್ಲಿಷ್ ಬನ್ನಿಯಪ್ಪ ಬಾಲೆ ಒಂಜಿ ಪೂರಾ ಭಾಷೆಲ ಗೊತ್ತುಂಡು ಬಾಲೆ ಯಾನ್ ಟೆಸ್ಟ್ ಮಲ್ತೊಂಜಿ 2 3 ದಿನ ಬಾಲೆನು ಕ್ಲೀನ್ ಇಂಗ್ಲಿಷ್ ಕ್ಲೀನ್ ಪದ ಬಂತಲ್ಲ ಹೆಚ್ಚಿನ ಪದ ಅನ್ಪದ ಗೋಡೆ ಅವನೇನು ಬಂದಿನ ಬಾಲೆಗ್ ಇಂಗ್ಲಿಷ್ ಬರೆಯರೆ ಗೊತ್ತುಜ್ಜಿ ಓದರೆ ಗೊತ್ತುಜ್ಜಿ ಮಾಂಕಣ್ಣ ಆಂಡ ಇಂಗ್ಲಿಷ್ ರ್ಯಾಮ್ಸ್ ಬಂಪಲ್ ಯಾನ್ ಕೋಡೆ ಒಂಜಿ ರ್ಯಾಮ್ಸ್ ಬಂಡಲ್ ಬಾಲೆ ಈಗ ಭಾರಿ ಆಶ್ಚರ್ಯ ಅಣ್ಣ ವಿಶ್ ಮಗ sing once again 176 yes yes sing once again in front of your old man okay okay one second. Once I went to sailing, a sailing in a boat. I saw in a boat, a very fine boat. I saw the dodo land. A negro sat beside me in a cool and cozy bed. When I spoke with him aloud, this is what he said. Hey, teacher macha, teacher mocha, teacher mocha chola. Teacher mocha, teacher mocha, hey, teacher macha, teacher macha, teacher macha. ಎಂಚಿನ ಮಾಚ ಮಗ ಎಂಚಿನ ಮಾಚದೆ ಮುಳು ಮೀಂದ ಗಜಿಪೆ ವಾರ ಗರ ಮಲ್ತು ಮಾಚೋಲ್ತೀನಿ ನಮ್ಮಲ್ತೆ ಮಾಚಕ್ಕೆ ಮಾಚ ಹೋಲ್ತೀಯ ಮಾಚ ಅವು ಮಾಚ ಅಪ್ಪತ್ತೆ ಎಂಚಗತ್ತಂದೆ ಈಚಿಕ್ ಮಾಚ ಈಚಾ ಪೂಚಾ ಚಿನಾಕಿ ಮಾಚಾ ಚೋಲಂ ಚಿಕ್ಕಿ ಚಿಕ್ಕಿ ಚೋಲಂ ಚಿನಾಕಿ ಚೋಲಂ ಇಯಾ ಇಯಾ ಓ ಇಯಾ ಇಯಾ ಓ ಎಂಚಿನ ಗಾಟ ಎಂತ ಇಯಾ ಓ ಅದು ಅಡೆ ಉಂಟವನು ಬಾಲೆ ಅದು ಮಾಸ ಬಂದತ್ತ ಮಾಚ ಕಿಚಿ ಕಿಚಿ ಮಾಚ ಕಿಚಿ ಕಿಚಿ ಪೋಚ ಇದು ಬಾಲೆ ಆ ರ್ಯಾಮ್ಸ್ ಗೊತ್ತುಜ್ಜಿ ಬರೆಯರೆ ಬರೆಯರೆ ಗೊತ್ತುಜ್ಜಿ ಓದರೆ ಗೊತ್ತುಜ್ಜಿ ಆಂಡಲ ಇಂಗ್ಲಿಷ್ ದ ಬಾಲೆ ಪನ್ಪುಣ ಕೇಂದ್ರ ಗ್ರಹಣ ಶಕ್ತಿ ನೀ ಬಾಲೆ ಕಲ್ತು ಮತ್ತ ಇನಿ ಕಲ್ತೊಂದು ಗೋತುನ ಓಡೆ ಮುಟ್ಟ ಪೋತು ಈರುಲ್ಲರತ್ತ ಐದು ಓನ್ ಮಾರೆ ಅಂಚ ಮಾತಾ ಭಾಷೆಲ ಗೊತ್ತು ಬೇಜಾರಾಪಣ ಮಗ ಏನ್ ಸತ್ಯ ಬಂಪೆ ಏತು ಹುಷಾರದ ಬಾಲೆ ಏತು ಮಂಡ್ಯದ ಬಾಲೆ ಆ ಬಾಲೆ ಆ ಪಚ್ಚದ ಇಲ್ಲ ಆಯಿಲ್ ಅಲ್ಲಿ ಹುಟ್ಟಾರ ಬಂದಿತ್ತು ಮಗ ನೆವರ್ ಈ ಎಣ್ಣ ಮಗಳಾತೊಡ್ ನೀ ಕೆಂಚಿನ ಮಾತ ಕಲ್ಪದೇ ಈ ಎಣ್ಣ ಮಗಳಾತೊಡ್ದೆ ಆಲೆ ಆಲೆ ನಿನ್ನ ಮಗನ ಆತೊಡ್ಡ ಯಾ ನಿನ್ನ ಅಮ್ಮೆ ಆತು ಮಗ್ಗ ದಾನೆ ಬೇಜಾರನ ಬೇಜಾರ್ದಾಲಜ್ಜಿ ರಡ್ರಡ್ಡೇನು ಎಂಚ ಸಾಂಗ್ ನೀರು ಓಡೆ ಬೆಚ್ಚ ಆತರಿಗೆ ಅಂಚ ಗಡಿ ಗಡಿ ಚೇಂಜ್ ಮಲ್ಪರೆ ಬೂಡ್ಸವು ಇರ್ಗುಲ್ಲೆ ಅಂಚದಾಲ ಜಾವೆ ಸರಿ ಅಂಚ ಆತ ಹುಷಾರ್ದ ಬಾಲೆ ಪಲ್ಪುಣಿಯಾನು ಪೂರಾ ಭಾಷೆಲ ಗೊತ್ತುಂಡು ಬಾಲೆ ಆ ಕ್ರಿಶ್ಚಿಯನ್ ದಾಖಲೆ ಬಾಲೆ ಹೋಯ್ಪೋయింది ಆ ಕ್ರಿಶ್ಚಿಯನ್ ದಾಖಲೆ ಬೇಲೆ ಹೋದು ಅಂದ ಕ್ರಿಶ್ಚಿಯನ್ ಯಶೋಕ್ ಬಾತಿರವಲ್ಲ ಮುಸ್ಲಿಂ ಯಶೋಕ್ ಬಾತಿರವಲ್ಲ ಅಲಿಮಮ್ಮ ಬ್ಯಾರ್ದಿನ ಇಲ್ಲಡೆ ಹೋಯ್ ಪೇರ್ಗನೆ ರಕ್ಲೆ ಪೆತ್ತಣ್ಣು ಪೇರ್ಗನೆ ಇರ್ಬೋದಾ ಇಂಗ್ಲಿಷ್ ಆ ಪೆತ್ತಡ ಪೆತ್ತಡ ಬಾತ್ ಪೆತ್ತಡ ಅರ್ನ ಮಗಳ ಸೇನಾಸ ಶಿಶಾನ್ಲ ಪಾತಿರ್ದು ಏತು ಶೋಕ ಮುಸ್ಲಿಂ ಅಲ್ಲಡಿ ನಾನಿಕ ಬಲಕವರಡಿ ಇದಡಿ ಮೊಳೆ ನಿಂಡೆ ಹಬ್ಬ ಇಪ್ಪ ಸೊರಕು ಹೋಗು ಚೊಂದುಡಲ್ಲ ನಿಕ್ ಸೊರಕು ಹೋಗು ಮನಸ್ಸುಂಡಡಿ ಇಲ್ಲ ಇಲ್ಲ నాకు ಸೊರಕು ಹೋಗಿ ಮನಸ್ಸಿಲ್ಲ ಎಂದ್ರಾಕ್ಲು ಎಂದ್ರಾಕ್ಲು ಚೆಲ್ಲುರ್ಲೆ నాకు ತೆಲ್ಲು ಮನಸ್ಸಿಲ್ಲ ಬಾವ ಆಯ್ ಚೆನ್ನಂಗ ಆಯ್ ಪಿಡಿ ಅವಲಲ್ಲ ನಿಂಗ ಸೊರಕುರ್ಲೆ ನಿಂಡ ಅಪ್ಪ ಬಂಡಲೆ ನೀ ನನ್ನ ಅಪ್ಪರ ಮುಟ್ಟಿಸಲು ದಲ ಶಂಕರ ಬಾಸಲಲ್ಲ ಇತ್ತರ ಚರೆ ಪೇನ ಸೊಟ್ಟು ಕಟ್ಟಲ್ಲ ಬಾಸಲ ನಿಕ ಚೆನ್ನಿ ಬೈಕ ನಿಕ ಆರ್ಗಡಿ ಬೈಕಡೆ ಆರ್ಗಡಿ ಇದು ನಂಡ ಅಬ್ಬಲ್ಲಡಿ ಅಲ್ಲ ನಿಂಗಲಪ್ಪಲ್ಲ ನಿಂಗ ನಂಡ ಅಪ್ಪರ ಮುಟ್ಟಿಸಲು ನಿಂಡ ಅಪ್ಪರ ಬಿಟ್ಟ ನಾನ್ ಚೆಲ್ಲನ வேண்டம்மா வேண்டாம் ನಿನ್ನ ಅಬ್ಬರ ಬಿಟ್ಟ ಚೊಲ್ಲುಡ ವಿಷಯ ನಮಕು வேண்டாம் ಯಾವ ಪಿರಾಂದಡಿ ನಾನ್ ಚೆಲ್ಲ ಯಾವ ಕೇಕಡಮ್ಮ வேண்டಡ ಬನ್ನಿ ನೋಕ್ಲ ನೋಕ್ಲ ಮೋನೆ ನೋಕ್ಲ ಮೋನು ಈ ಈ ಪೆಂಜೆ ಇನ್ನ ಮುಖ ನೋಕ್ಲ ಆರ್ಲೆ ಪೆಂಜೆ ಆರ್ಲೆ ಪೆಂಜೆ ಪೆನ್ನೆ ಬಣ್ಣ ನಾದೆ ಪೆನ್ನೆ ಬಣ್ಣ ಬಡದಿ ಎಲ್ಲ ಎಲ್ಲ ಪೆನ್ನೆ ಪುಲ್ಲಿ ಪುಲ್ಲಿ ನಿನ್ನ ನಾನು ಚೊಲ್ಲುಡೆ ಮಾಂಕಣ್ಣ ಮೂತಿ ಕೊರು ಇಡ್ಡೆ ಆಯ್ತು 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 ಗೊಂತಿಲ್ಲ ಫಲಕ ಆಯ್ತು ಮಾ ಬಿಡಿ ಆಯ್ತಲ್ಲಿ ಗೊಂತಿಲ್ಲ ಹಿಂಗ್ ಭಾಷಣ ಮರ್ಯಾದೆ ಹಿಡ್ಕಣ್ಣ ಆಯ್ತು ನಮ್ಮ ಚೊಂದನೆ ಬಿಡಿ ಆಯ್ತಲ್ಲಿ ಒಬ್ಬನೇ ಅವ್ನು ಸಾಧಿಕರು ಬೆಚ್ಚ ಅವಡ ಆಯ್ತು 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 ಬುಡ್ರು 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 ನೋಕ್ಲ ಮೋನು ನೋಕ್ಲ ಈ ಪುಲ್ಲಿಂಡೆ ಮುಗ ನೋಕು ಬಾಬಾ ಈ ಪುಲ್ಲಿಂಡೆ ಮೋನೆ ನೋಕು ಆ ಸೈತಾನಂಡೆ ಮೋನೆ ನೋಕು ಎತ್ತರ ಹೆಚ್ಚು ಕಮ್ಮಿಂಡು ನೋಕು ಬಾಬಾ ನೋಕು ರಿಪೀಟ್ ಹಾಕೋರ್ಮೆ ಪುಲ್ಲಿಂಡೆ ಮೋನೆ ನೋಕು ಆ ಸೈತಾನಂಡೆ ಮುಗ ನೋಕು ಪುಲ್ಲಿಂಡೆ ಮೋನೆ ನೋಕು ಈ ಸೈತಾನಂಡೆ ಮೋನೆ ನೋಕು ಓಕು ಈ ನಾಯಿಂಡೆ ಮೋನೆ ನೋಕು ಅದಾವಲ್ಲಿ ನನ್ನ ಹಬ್ಬಗೆ ಚೊಂದೆ ಗುಂಡಲ್ಲಿ ಕುಟ್ಟಿ ಹಾಕಡೆ ಆಯ್ತು ಆಯ್ತು ಎಂತ ಚೊಲ್ಲುಡಿ ಆಯ್ತು ಮುಸ್ಲಿಂ ಯಶೋಕ್ ಪಾತಿರಲ್ಲ ಕ್ರಿಶ್ಚಿಯನ್ ಯಶೋಕ್ ಪಾತಿರಲ್ಲ ಕಸಾಯ ಗೊತ್ತಾ ಶಂಕರ ಹೇಗೆ ಗೊತ್ತಾ ಪಪ್ಪ ಹೇಗೆ ಗೊತ್ತಾ ಪಪ್ಪ ದುಬೈ ಗೆಲೆ ಸೆಂಟ್ರಲ್ ಮಾರ್ಕೆಟ್ ಗೆಲೆ ಕಟ್ಟ ತುಂಬೆರೆ ಗೆಲೆ ಗೆಲ್ಲ ದುಬೈ ಎತ್ತ ಪಿಸೋ ವೈ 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 ಕಾಲೆ ವೈ ವೈ ತುಕ ಪಿಸನವೇ ವೈ ತುಕ ಶಂಕರ ಸೆಂಟ್ರಲ್ ಮಾರ್ಕೆಟ್ ಗೆಲ್ಲನೆ ವೈ ವೈ ದುಬೈ ಗೆಲೆ ವೈ ನೈನೆ ವೈ ತುಕ ಮಾರ್ಲನೆ ವೈ ವೈ ದಾದಾ ವೈ ಬಂಡ ಅಂಚಿನ ಬೊಕ ಗೊತ್ತಿರ ಸಾಹಿಬ್ ಗೊತ್ತಿರ ಸಾಹಿಬ್ನ ವೈ ದೇವನ್ ಬೊಕ ದಾದ ಭಾಷೆದ ಮರ್ಯಾದೆ ಪರವಲ್ಲಿ ಅಂಚ ಪ್ರತಿಯೊಂದು ಭಾಷೆದ ಬಾಲೆ ಗೊತ್ತು ದಯಬಣ್ಣದ ನಮ್ಮ ಕಾವೇರಿ ನಮ್ಮ ಕಾವೇರಿ ಆ ಕೊಡಗರ್ದು ಹೊರತೊಂದು ಬಂದಾಗ ಜಾತಿ ಮತ ಭೇದ ಇಜ್ಜಂದೆ ಪ್ರತಿ ಇಲ್ಲಗಳ ಹೊರತೊಂದು ಗೋಪಾಲ ದಯಬಣ್ಣಗಳಿಗೆ ಆ ಜಾತಿ ಈ ಜಾತಿ ಬಂದ್ಪುಣ ಭೇದಜ್ಜಿ ಅವೇ ನಮ್ಮ ಕಾವೇರಿ ಕನ್ನಡ ನಾಡಿನ ಜೀವನದಿ ಈ ಕಾವೇರಿ ಜೀವನದಿ ಈ ಕಾವೇರಿ ಅನ್ನವ ನೀಡುವ ಪುಣ್ಯ ನದಿ ಈ ಕಾವೇರಿ ಆ ಬುಡೋರು ಮೆಡ್ರಾಸ್ ರಂಗ ಅವಳ ಬಿಲ್ ಕಡೆ ಆರು ಬಿಲ್ ಚೆಂಡಿ ಹೋಗಣ್ಣ ಕುಲ್ಕ್ಯೋ ಬರ್ಲಿ ಕುಲ್ಕ್ಯೋ ಬರ್ಲಿ ಎಪ್ಪತ್ತೆನ್ ತಣ್ಣಿ ಬೆಚ್ಚ ಇಲ್ಲಿ ಬಾವ ಇಯಾಲ್ ಕುಲ್ಚಿ ಇಯಾಲ್ ಕುಲ್ಚಿ ತೆತ್ತ ನಾಲೈದು ಬಿಡುಂಡ ನಾತ ಬಂಡಿಲ್ಲ ನಿಂಕು ದೆಚ್ಚಿರಲ್ಲಿ ನಾತ ಬಂಡ್ಲಿ ಎಂದ್ರಮ್ಮ ನಾತ ನಿಕ್ಕು ಒಂದು ನಾತಲ್ಲಿ ನಕ್ಕು ಜಂಡು ನಾತ ಬಂಡ ಅದು ಕುಲಿಕಿಲ್ಲ ಜಂಡು ನಾತ ಒಟ್ಟ ಆಯ್ತು ಲೋಕನಾಥ ಆಯ್ತು ಮೂಗು ದಂಡು ಕಟ್ಟು ಹೋಯ್ತು ಆಯ್ತು ಮೋಳೆ ಆಯ್ತು ಎಂದ್ರಮ್ಮ ಕುಲಿಕ್ಯೋ ಬರ್ಲಿ ನಾನು ನಾನು ಜಾವು ಕುಲ್ಚಿರೆ ಕುಲ್ಚಿರೆ ಅದು ಕುಡಿಕಿರೋ ಇತ್ತೆಲು ಕುಲ್ಕ್ಯೋನು ಆಯ್ತು ಬರ್ಲೆ ಬರ್ಲೆ ಎದಡಿ ಎದಡಿ ಫಾತಿಮ್ಮ ಫಾತಿಮಾ ಅರ್ಲೆ ಉಮ್ಮ ಎವಡೆ ಉಳ್ಳಾಲೆ ಓ ನಿನ್ನೆ ಉಮ್ಮ ನಿಂಗೆನ್ನಿಲ್ಲ ನನ್ನ ಉಮ್ಮರ ವಿಷಯ ಜೋಕ್ಲಿಂಚ ಚುಟಿ ಬೋರ್ಡ್ ಚುಟಿ ಜಿರಾವ್ ಬೇಸಾವ್ ಸುಧಾತ ಏನು ಐಕ್ಯ ಬನ್ನಿ ಸಂಕಲೆ ಗಟ್ಟಿದ ವಾಡ್ನ ಗೋಪ್ನ ಎಂಜಿನ ನಾಯತ್ತ ನಾಯತ್ತೆ ಬೇರಿ ಇಮ್ಮೆ ಕಣ್ಣನ್ಯ ಓಡೋದಿನಿ ಒಂಜಿ ಪುಲ್ಲೆಗಾನೆ ಬಂತು ಎನ್ನ ಮುಟ್ಟು ಕಟ್ಟಬಾರದು ಗಣಪ ಓ ರಾಮ ದೇವ ಮೆಲ್ಲ ಬನ್ನಮ್ಮ ಐನು ಮೆಲ್ಲ ಬಣ್ಣ ನಾಲ್ ಜನ ಎದುರು ಬನ್ನ ಅದು ಕೋನ ಕೊಳತೆ ಅಂದು ಕೋನಾಡ ಓಡ್ಲ ಮುಟ್ಟು ಕಟ್ಟವಾಡ್ರೆ ಕೊಂತೆ ಮುಟ್ಟದ ಅಂಗಡಿ ಬಂದಾದ ಅನ್ನ ನನ್ನ ಕಾಲಿ ಬತ್ತನ ಮೂಲ ನೆರ್ಪಾಲು ಓಲ ಮುಟ್ಟುಡುಗುಲ ಒಂದು ಕಟ್ಟವಾಡೋದು ಇಲ್ಲೇ ಈರಿ ಬಾರೋಡು ಈರನ್ನು ಉಂಡತ್ತ ನನ್ನ ಓ ಓಲೆ ಅಮ್ಮೆ ಬೈದ ನಾಡೆ ಕಂಬಗ ಹಾಕೋಣ ಅಮ್ಮೆ ಬತ್ತನ ಮಾತ್ರ ರಬಾಯ್ ಬಾಳು ಆತ ಟ್ರೈನಿಂಗ್ ಕೊಟ್ಟಿದ್ದಾರೆ ನಿಂಗೆ ಕುಸುಮ ಸುಧಾ ಉಲಾಯ್ಬೋ ಕಣ್ಣಲ್ಲಿ ಬತ್ತಿ ಕೊಡ್ಲಿ ಆನಿಗೆ ಕೊಂಚ ಮಿಸ್ ಕಾಲ್ ಕೊಟ್ಟ ಅವ ಅರಬ್ ಅಯ್ಯೋ ಹೆಚ್ಚಿನ ಆಟೋಡು ಅದೇ ಆದ್ಮೇಲೆ ಯಾರು ಬನ್ನಿ ನಿಮಿಷ ಎರಡಲ್ಲ ಪಂದ್ರ ಕೋಚು ಮಾರ್ರೆ ಯಾರು ಬನ್ನಿ ಎರಡಲ್ಲ ಪಂದ್ರ ಕೋಚು ಯಾರು ಪಣಪೂಜೆ ಮಾಡ ಪಣಪುಣೆ ಹೆಚ್ಚಿನ ವಿಷಯ ಯಾರು ಪನಿ ಎರನೇ ಮನೆ ಅವರೇನು ಪೊಣ್ಣು ಕುಡಿ ಫಲದಿನ ಫಲದ ಆಯ್ತು ಆಯ್ತು ಪಾಸ್ ಆಯ್ತಾ ಪಾಸ್ ಆಗ್ಬೋದು ಏನ್ಮೆ ಅವು ಹೆಂಗಾರ ನಂಜಿಗೆ ಮರದ ಕೊರ್ಪುನಾರ ಅತ್ತ ಹೆಂಗೆ ಗ್ಯಾರಂಟಿ ಗೊತ್ತಾತ ಬಾಲೆ ಕ್ಲೀನ್ ತೂತಲ್ಲ ಅವು ಬಣ್ಣಿ ರೈಡ್ ಆನ ತಿಕ್ಕಿದ್ರೆ ಪೊಣ್ಣು ಅವು ಎಟ್ಟೆ ಪೊಣ್ಣು ಮೊಲ್ಲಕ ರೌಡೀಸ್ ಹತ್ತಿ ಮೊಲ್ ರೌಡೀಸ್ ಅಲ್ಲಿ ಬಜಿ ಪಾಪ ಪಾಪ ಆವಡು ಇಂಚಿನಲ್ಲ ಆವಡು ಇಂಚಿನ ಮೊಲೆಗೆ ಮುಟ್ಟು ಬತ್ತು ಮತ್ತೆ ಏತ್ತುಲ ಪೆಟ್ಟುದು ನಡಾಲೆ ಮುಟ್ಟು ಕನಪ್ಪಿ ಒಂಜಿ ಗಣ ಇದೆ ರಡ್ಡು ಜಯಕ ಒಂಜೆಟ್ಟಿ ರಡ್ಡು ಇನ್ನೇ ರಟ್ಟು ಒಂಜಿ ಆಮೇಟುಂಡ ಹಾ ರಡ್ಡೆಗೆ 300 ರೂಪಾಯಿ ತಂದು ಮಾಡ್ತಿ ರಡ್ಡೆಗೆ 300 ರೂಪಾಯಿ ಶೇ ಶೇ ಬೇಲೆ ಪೋದಾಂಡು ಎಂಕುಲು ಪೋಯಿನ ಪೋಯಿನ ರಡ್ಡು ಜಿಲ್ಲೆ ಕಟಾಂಡು ಅವಳು ಬೇತೆ ಜನ ಅಂತದಾಂಡು ಪರ್ವತ ಬುರ್ಲೆಕ್ಕ ಗವರ್ಮೆಂಟ್ ಬೇಲೆ ಅಡ್ವಾನ್ಸ್ ಬರಕ್ಕೆ ಅಡ್ವಾನ್ಸ್ ಬರ್ನ ಆಮೇಲೆ ಪಿರ ಬರು ಮೇಡಮ್ ಕಾಸು ಅವು ಸಹಿ ಅದು ಯಾನ ಬತ್ತಿಂದ ಗೊತ್ತಾ ನನಗೆ ಯಾನಿಕ್ ಮುರಣಿ ಆನೆಗೆ 5,000 ರೂಪಾಯಿ ಕೊಡ್ತಾ ಇದ್ದ ನಿನ್ನ ಕಷ್ಟ ಹೆಂಗ ಅವು ಇತ್ತ ಪಿರ ಕುಸಲ್ ಗತ್ತು ಇದು ಗಾತಿ ಅದೇ ಕುಸಲ್ ಗತ್ತೊಂದು ಈತ ಗಾತಿಗೆ ಕೇಣ್ಣು ಇದು ಗಾತಿಗೆ ಹೆಣ್ಣು ಹೆಂಗಿದ್ದ ಮಸ್ತ್ ಅರ್ಜೆಂಟ್ ಉಂಟು ಕಾಸ್ತ ಈ ಎಂಕ 5,000 ಪಿರ ಕೊಡಲ್ಲ ಇತ್ತೆ ಗಿತ್ತೆ ಕೊಡುವಂಡೆ ಯಾನು ನೀವು ಎಲ್ಲ ಕತೆ ಆನಿಕ ಹಾನಿ ಕೊಡ್ತಿದ್ಯಾ ಶಂಕರ ನಿಕ ಹಾನಿ ಕೊಡ್ತಿದ್ಯಾ ಐಕೆ ಎಂಕಿತ ಅವಶ್ಯಕತೆ ಉಂಟಾಯ್ತಾ ಐಕೆ ನಿನ್ನ ಕೇಳ್ಯ ಎಂಕಿತ ಕಾಸು ಇಜ್ಜಂದ್ರ ಬಗ ಇತ್ತಿನ ಕೊರಡು ಬಂಡ ಉಂಟು ನ್ಯಾಯದಾಲ ಫೈನಾನ್ಸ್ ಮಿನಿಸ್ಟರ್ ಅಲ್ಲ ಅತ್ತೆ ಆಯ್ದಾಲ ಜಾಗ ಆಯನ ಅವಸ್ಥೆ ಹೇಗೆ ಗೊತ್ತು ಎನ್ನ ಅಪ್ಪಗಣ್ಣ ಈರು ಕೊಡ್ಲಿ ಅವು ಹೆಜ್ಜೆ ಇತ್ತಿನ ಕಡೆ ಅಂದ ಅಪ್ಪಗಣ್ಣ ಈರು ಕೊಡ್ಲಿ ಪರವಾದ ಪಾತ್ರ ಈರು ಪರವಾದ ಮಾತಾಡ ಮಂಡ ಇಜ್ಜನ ಬಗ್ಗೆ ಅಂದ ಎಂಕ ಖುಷಿ ಎಂಕ ಖುಷಿ ಎಂಕೆ ಕಾಸು ಇತ್ತಿನ ಕಡೆ ಎಂಡ ಇಜ್ಜನ ಆಯ್ ಕೊಡ್ತೀನಿ ಮಲ್ಲ ಈರು ಕೊಡ್ಲಿ ಇಂಜಿನ ಕಾಸು ಯಾನ್ ಪೇಪರ್ ಉಲ್ಲ ಇದು ಆತೆ ಯಾನು ಅಲ್ಲ ಕೊಡ್ಪೇನೆ ನಾನು ಎಂಕ ಕೊರಿಯ ಆನಮ್ಮ ಆಡು ಆಡು ಉಪ್ಪುನಾ ಕೊರುವೆ ಉಪ್ಪುನಾ ಕೊರುವೆ ಬೊಕ ಜೀವ ಉಪ್ಪುನ ಕೊರಂದಿನ ಬೊಕ ಬೇ ಉಪ್ಪುನಾ ಕೊರುವೆ ಅಮ್ಮ ಉಪ್ಪುನಾ ಕೊರಂದ ಬೊಕ ಆನ ಸಾವು ಕೊರುವೆ ಆನೆ ನಿಗಾಂಡು ಕೊರುಪೆ ಎಂಕ ಅವು ಮಾತ ಗೊತ್ತಿಗೆ ಎಂಕ ನಿನ್ನ ಬಡಿದಿನ ಕರಮಣಿ ಮಾಡ್ದಾನಲ್ಲ ಮಾರೆ ಕರಿಮಾಣಿ ಅವು ಉಂಚಿನ ಕರಿಮಾಣಿ ಅವು ಉಂಚಿನ ಸಂತೆದೆ ಎಂಕ ಅವು ಮಾತ ಗೊತ್ತೆ ಎಂಕ ಅವ ಎಂಕ ಅವು ಎಂಕಿ ಕಾಸು ಕೊಡಿ ಯಾರು ಸಂಗರ ಈ ಕಾಸು ಕೊಡ್ತೇನೆ ಈ ಕುಲ್ಲ ಮಾಡ್ಬೇಕು ಕಾಸು ಕೊಡ್ತೀನಿ ಯಾರತ್ತೆ ಕಾಸು ಇಚ್ಚಿನ ಒಂದು ಕೊಡ್ತೇನೆ ಅಂದ ಅವ ಆಯ್ ಬರ ನೀರ್ ಬಂದೆ ನಂಗಿತ್ತ ಎಂಕಿ ಈತ ಕಾಸು ಕೊಡ್ತೇನೆ ಈತ ಕಾಸು ಕೊಡ್ತೇನೆ ಕಾಸು ಕೊಡ್ತೀನಿ ಕಾಸು ಕೊರ್ರ ತೀರ್ಥನಿಗೆ ಅವನ ಇಂಥ ವಸೂಲ್ ಬಂದು ಕೊಡ್ತೀನಿ ಹೆಂಗ್ ಗೊತ್ತಿದೆ ಐಕ್ಯ ಬಂದ್ಕೊಂಡು ನೀ ನಕ್ಕು ಮಕ್ಕಳು ವ್ಯಾಪಾರ ಸಾಲ ಮಾಡ್ತಾರೆ ಬಂದಿದೆ ಒಂಜೆ ಪೋದ ಬಂದಿಗೆ ಆಯ್ದಿಕ್ಕೆ ನನಗೆ ಮಂಡೆ ವೆಚ್ಚ ಮಂಡೆ ವೆಚ್ಚದ ಮೇಲೆ ಅಲ್ಲಿ ಈ ನಿನ್ನ ರಪ್ಪಸ್ ಬುಡಿದಿ ಬೊಕ ಅಂದು ಅಂದು ಲಿಂಟೆಕ್ಸ್ ಸಿಂಟೆಕ್ಸ್ ನಿಕಲು ಮೂರು ಜನ ಒಂಜಿ ಒಲಾನ ಒಂಜಿ ಐನ್ಸೆನ್ಸ್ ಜಾಗ ದೆತ್ತದು ಪೂರ ಕುಲ್ಲೆ ಅವು ಅತ್ತಿ they ಕೋಡೆ ಟೆಲಿಗ್ರಾಮ್ ಬೈದಿಗೆ ಮೂಲ ಇತ್ತ ಬಕುಲ್ಲಿ ಏರ್ ಅಮ್ಮೇರ್ ಅವು ಪ್ರಾಯದಾರ ಕೋಡು ರಡ್ಡು ದಿನ ಐಸ್ ಇರ್ದಿಲ್ಲ ಸ್ಟ್ರಾಂಗ್ ಆಪನ್ ಜೀವ ಪುನಾತ ಏನ್ ಅಲ್ಲ ಅಮ್ಮೇರ್ ದಿನ ಆ ಸೈತಿಲ್ ಆತೆ ಬೋಲ ಅವು ಅತ್ತಿ ಬಾಬುರಾಯರು ಕೆನಡಾದ ಊರಿಗೆ ಬರ್ತಾರೆ ಎಲ್ಲ ಮಧ್ಯಾಹ್ನ 2 ಗಂಟೆದ ಫ್ಲೈಟ್ ಬರಿಯರಿಗೆ ಓ ರಾಮ ದೇವ ಈ ಎತ್ತ ಬಂಡಿಮೆ ಬಾಬುರಾಯರ ಊರು ಬರ್ಪುಜೇರಿ ಬಾಲೆ ತೀರ್ಬೋತಿನ ಅರೆ ಗೊತ್ತಿಜ್ಜಿ ಆ ಬಾಲೆನ ಯಾನೆ ಸಾಂಕು ನನ್ನ ಊರಿಗೆ ಬರ್ಪುಜಿ ನನ್ನ ಫ್ಯಾಮಿಲಿಗೆ ಅವ್ಳು ಗೊತ್ತಾಪುನು ಅಂಚೆ ಅದು ಪೂರ 25,000 ಕೊರ್ಪುಣಿ ಯಾರು ಬರ್ಪುಜೇರನ್ನು ಬಣ್ಣ ಮಾರೆ ಪಕಂಚ ಬರ್ಪಿನಾರು ಇದರ ಅಗತ್ಯ ಬಾಲೆ ಊರಿಗೆ ಓ ರಾಮ ಬಾಲೆ ಉಂಡು ಬಾಲೆ ಉಂಡು ಮಾರಾಯ ಐಕ್ಯ ಬನ್ಪುಣಿ ಮಾಂಗಣ್ಣ ಮನುಷ್ಯ ಸುಳ್ಳು ಪನೆರವಲ್ಲಿ ಸುಳ್ಳು ಒಂಜತ್ತು ಒಂಜಿ ದಿನ ಸುನಾಮಿದಲಕ ಮಿತ್ತು ಬರ್ಪುನವು ಅವನಿಗೆ ಅಂದಾಜು ಆಪುಜವು ಸತ್ಯ ಬಲ್ಲಿ ಸತ್ಯ ಬಲ್ಲಿ ಬಂಡರ ಬೇರೆ ಈಲ ವಾಯ್ಡ್ ಬಂಡ ಕೈಟ್ ಬಂಡ ವಾಯ್ಡ್ ಅರ್ಥ ಆಯ್ತು ಪಂಚಾಯತಿ ಎಲ್ಲ ಇತ್ತು 2 ಗಂಟೆದ ಫ್ಲೈಟ್ ಬರಿಯರಿಗೆ ಎಲ್ಲ 2 ಗಂಟೆದ ಫ್ಲೈಟ್ 2 ಗಂಟೆದ ಫ್ಲೈಟ್ ಇನ್ಫ್ಲುಯೆನ್ಸ್ ಮಾಡ್ತದೆ ಐನ ಮಿತ್ರತೆ ತಿರುಗಾರ ಎಂಚಿನ ನೆಲ ಚಕ್ರಣಿ ಈ ರೆಂಚಿನಿ ಒಂಜಿ ಕೆಲಸ ಮಲ್ಪುಗ ಗಡಿಬಿಡಿ ಮಲ್ಪೊಚ್ಚಿ ಇನಿ ರಾತ್ರಿ ಐಡಿ ಉಂಡ ಅಂಜಾದ ಪುನಗ ಏರ್ಲ ಜೆಪ್ಪೊಚ್ಚಿ ಪೂರ ಚಿಮಿಣಿ ದೀದು ಕುಲ್ಲೆ ಎಂಕ್ಲೆಲ್ಲ ಕರೆಂಟ್ ಉಂಡು ಯಾನ್ ಲೈಟ್ ಪಾಟು ಕುಲ್ಲೆ ದಯ ಬನ್ನಗ ಜೆಪ್ಪೆರ ಬಲ್ಲಿ ಅಲಕ್ಷಣ ಮಲ್ಪುಡು ದಯ ಬನ್ನಂದ ಅಮ್ಮೆ ಒಂಜಿ 5,000 ಮಂಡೆ വെಚ್ಚೋಡು ಒಂಜಿ 5,000 ಕೊರಂದೆ ಆಯನ ಮರ್ಯಾದೆ ಎತ್ತುಕೋತ ಏರು ಆ ಜಂಬುಲಿಂಗಿ ಗುದ್ದೆರೆ ಅಂಜಾದ ಪುನಗ ಮೇನ ಒಂಜಿ ಮೇರು ಏರು ಸೋಬ್ರಾಯ ಬಾಬುರಾಯರು ಬತ್ತದ ಬಾಲೆನ ಕೇಂಡ ಅವು ಒಂಜಿ ದಾದ ಬಂದ್ಕೊಂಡು ರಡ್ಡು ಪ್ರಶ್ನೆ ನಮ್ಮಡೊಂದು ಒಂಜಿ 5,000 ಒಂಜಿ ಬಾಲೆನ ಕೇಂಡ ದಾದ ಬಂದು ಈ ರಡ್ಡು ಪ್ರಶ್ನೆಗೆ ಉತ್ತರ ತಿಕ್ಕುನೇಟ ಕುಲ್ಲೆ ಜಪ್ಪಚಿ ಅಲ್ಲ ನನ್ನ ಅಲ್ಲ ಕೈ ತಿಕ್ಕೊಂಡು ಅಡೆಗೆ ಜಪ್ಪಚಿ ಏರ್ಲ ಜಪ್ಪಾರಜ್ಜಿ ಏತ್ತು ರಾತ್ರಿ ಅನ್ನ ಮಲ್ಲೇಜಿ ಮಗ ಹೋಗ್ಕುಲ್ಲ ಜಪ್ಪಚಿ ಮಗ ಜಪ್ಪಚಿ ನಮ್ಮ ಐಡಿಯಾ ಮಲ್ಪೆ ಏತ್ತು ರಾತ್ರಿ ಅನ್ನ ಮಲ್ಲೇಜಿ ರಡ್ಡು ಹತ್ತು 3 ಗಂಟೆ ಅವಳ ಆ ಐಡಿಯಾ ನಿಕ್ಲೆಗೆ ಯಾಪ ಬರ್ತಂಡು ಹೆಸಿಟೇಟ್ ಮಲ್ಪೊಚ್ಚಿ ಸೀದಾ ಎನ್ನ ಇಲ್ಲ ಬಲೆ ಏನನ್ನು ಮೆಣಿಪ್ಲೆ ಎಂಗೇನು ಕುಲ್ಲಾದೀರ್ ಜಪ್ಪನ್ ಸಾದಿ ಬೋಜರಿ ಈ ಜಪ್ಪೊಚ್ಚು ಮಾರೆ ಮಾತ ನಿದ್ರೆ ಗಜ್ಜರ್ನ ಪಿತ್ತಲಕ್ಕ ಸ್ವಲ್ಪ ಏರ್ಪಾಟ್ ಮಲ್ಪೊಲಿ ನಿಮ್ಮಪುಲಿ ಆಂಡ್ ನಿಕ್ಲೆ ಓಡೋದು ಎನ್ನಲ ತ್ಯಾಗ ಅವ ಯಾನ್ಲ ಜಪ್ಪು ಜಮ್ಮ ಅವ ಮಾತ ಆಲೋಚನೆ ಮಲ್ಪುಗ ಪೋಲೈ ಬೋ ನನ್ನ ಕೈ ತಿಕ್ಕಡೊಂದು ಜಪ್ಪೊಚ್ಚು ಇದು ದಾದಾಂಕು ಇದು ದಾದಾಂಕು ನಿಕ್ಕ ಗುರ್ದೆ ಪುಣಿ ಗಡಿಬಿಡಿ ಮಲ್ಕೊಚ್ಚಿ ಮರೆ ಒಂದೇನೆ ಪ್ರಕಟಣೆ ಆವಂದಿನ ರಡ್ಡು ಕಬಾಟ್ ಬೂಕುಂಡು ತೂಕ ಸೇಲ್ ಮಾಡ್ತಾನೆ ಏ ತಿಕ್ಕೊಂಡು ತೂಕ ಅವ ಆಡಕ್ಕ ಹೋಗ್ಬೋದು ಆಡ ಸಾಲ ಬಂತಂತ ನಾಚಿಕೆ ಸೈಲ್ ಹಾಕಿ ಕಾವೇರಿ ಹೆಚ್ಚ ಕಿಂಬೊಚ್ಚಿ ಮಾರೆ ಅವಳು ದಾಲ ಇಚ್ಚು ಐಕ್ಯ ಬಂದ್ಬಿಡಿ ಮನುಷ್ಯ ಸುಳ್ಳು ಬಂದ್ರೆ ಬಲ್ಲಿ ಬಂತ ಅನ್ಸುತ್ತ ಆನಿಯ ಸತ್ಯವಂತರು ದಾನೆ ಆನು ಸತ್ಯವಂತನು ಹೊರಗು ಬಾಬುರಾಯರಿಗೆ ಹೊರ ಕೋಪ ಎಲ್ಲಿ ತೀರ್ಪೋನಗಡೆ ಬಂತು ಹೊರ ಕೋಪವಾತು ಬೆಚ್ಚಾತು ಶಾಂತ ರೆಡ್ಡು ಬೆಟ್ಟು ರೆಡ್ಡು ಬೆಟ್ಟು ನಿಕ್ಕ ತಿನ್ನು ನಿನ್ನ ಬುಡದಿನ ಬೆತ್ತಿರ್ತಾ ನಿಕ್ಕ ಬಲ್ಲ ದಾದೆ ಮಾಂಗಣ್ಯ ಪೆಟ್ಟು ಬೋಡಿಲತ್ತು ಪೆಟ್ಟು ಬೋಡಿಲತ್ತು ಆರು ಬತ್ತಿ ಬಿಟ್ಟು ಇಂದಿನ ಸತ್ಯ ಸಂಗತಿನ ಮಾತು ಬಲ್ಪೆ ಅಪ್ಪ ಆರು ಬಂಡಿ ಅಲ್ಲ ನಿಕ್ಕಲ ಕಂಡನ ಮುಡಿದು ಒಟ್ಟಿಗಾದ ಆ ಬಾಲಲ್ಲಿ ಕೀರ್ತಿಲಿ ವಿಷಯ ಯಾರು ಅಂಜೋಡ ಬಂತೆ ಕುಂಜೋಡ ಬಂತೆ ಕರೆಕ್ಟ್ ಅಂಜ ಬಲ್ಲೆ ನೀವು ಒಳ್ಳೆ ಪಂಡದ ಪೊಲೀಸ್ ತಗಲ ಒಂದು ಜೈಲು ಮಾಡ್ತಾರನ್ನ ಜೈಲು ಜೈಲು ಕೊಡ್ಚಿಂದ ನಿಕಲ್ ಕಣ್ಣನ್ ಬಿಡದಿ ಜೈಲು ಹೋಗ್ಬಾರ್ದ ನುಪ್ಪುಗಳು ಪುಲಿಯರು ಜೈಲಿಗೆ ಆನ ಟೆನ್ಷನ್ ಜೈಲಿಗೆ ನುಪ್ಪುಕೊಳಪನ ಪ್ರಾಬ್ಲಮ್ ಯಾನಿತ್ತ ಬಂಪೆ ನನ್ನೆಲ್ಲ ಕೊಡ್ತು ಮಿಂಟಿಜಿ ಒಂದು ಕೆಲಸ ಮಾಡ್ತಾರೆ ದೇವೇರ್ ದೀಲಕ ಬಾಬ್ರಾಯರ್ ಬತ್ತಿ ಕೂಡಲೇ ನಮ್ಮ ಸತ್ಯ ಬಂಪಿನಿ ಇರ್ನ ಬಾಲೆ ಇಂಚಿಂಚಿನ ಹುಷಾರಿಜ್ಜಂದೆ ಇಂಚಿಂಚಿನ ಟೈಮ್ ತೀರ್ಬೋದು ಯಾನು ಸುಳ್ಳು ಬಂತೆ ಹೆಚ್ಚೋರ್ದು ಹೆಚ್ಚರಡ್ಡು ಕೋಪ ಬಂತು ಮೇಲೆ ಕೆಪ್ತಂಡೆಗೆ ಅಡಿ ಇಡಿ ನಾಲ್ ಹಾಕಿ ನಾವು ಅಭ್ಯಾಸ ಆತ ನಾವು ರೈಡಾನ ಕೊಂಚ ಪೊಣ್ಣು ದಿಕ್ಕನ ಅವ್ವ ಅಂದ ಚೂಡಿದಾರ ಡ್ರೆಸ್ ಹ್ಯಾಪಣ್ಣ ಹ್ಯಾಪಣ್ಣ ಅಂಜು ಅಂಜು ಆ ಹುಚ್ಚು ತುಚ್ಚಿ ಹೆಂಗ್ ಮಾಡ್ತು ಪೇರಿ ಹತ್ತತ್ತು ಹುಚ್ಚು ಕಾಲಚ್ಚಿ ಇತ್ತೆ ಒಂದು ಬಾಬ್ರಾಯರಿಗೆ ಅರ್ನ ಮಗಲ್ ಕೊಂಡೊಂದು ಗ್ಯಾರಂಟಿ ಗೊತ್ತುಂಡ ಕರೆಕ್ಟ್ ಗೊತ್ತುಂಡತಿ ನಾವೇಂಚಿ ಗೊತ್ತಾ ಎಲ್ಲಿ ಪುನಗ ತೂತಾರ ಎರಡು ವರ್ಷ ಅದು ಎರಡು ವರ್ಷ ಆಯ್ವಾಗ ಬರ್ತಡೇ ಒಂಜಿ ಎದುರು ಒಂಜಿ ಕೆಲಸ ಅನ್ಪುಗ ಒಂದು ಬನ್ಯಾನ್ ಮಿತ್ತು ಮಲ್ಪು ಬನ್ಯಾನ್ ಮಿತ್ತು ಮಲ್ಪು ಬಂಜಿಡ ಒಂಜಿ ನೆರಿ ಬರ್ಪು ಅಂಜು ಅಂಜು ಬನ್ಯಾನ್ ಮಿತ್ತು ಮಲ್ಪು ಬನ್ಯಾನ್ ಮಿತ್ತು ಮಲ್ಪು ಬನ್ಯಾನ್ ಮಿತ್ತು ಮಲ್ಪು ಚಡ್ಡಿ ತಿರ್ಜಾರು ಅರ್ಮ ಬಂಗದೆ ಪೋರ್ ನಡ್ದೊಂದು ವರ್ಕಿದೆ ಬಾರಿ ಬಂಗುಡು ಕಾಲಜ್ಜಿ ಬಂಜಿ ಮಿತ್ತು ಮಲ್ಪು ಬಂಜಿ ಮಿತ್ತು ಮಲ್ಪು ಪೋಲ್ ಚಟ್ಟೆ ಪೋಲ್ ಪೋಲ್ ಚಟ್ಟೆ ಅಂದರೆ ರೆಟ್ಟಿ ದಾಮಸ್ ಆಮೇಕೊನು ಏನ ಅಂಚಿಕನ ಅಂಚಿಕನ ಮೋನೆಗೆ ಒಂಚೂರು ತೆಲಿಕೆ ಕಣ ಮೋನೆ ಮರಲಿ ಮತ್ತ ನೆಕ್ ಮಿಡಿ ದಿಕ್ಕಂದ ಮಿಡಿ ದಿಕ್ಕಂದ ಸಿಂಗಲ್ ದಿಕ್ಕಂದ ಸಿಂಗಲ್ ದಿಕ್ಕಂದ ಡಬಲ್ ಮಿಡಿ ಜಾಯಿಂಟ್ ಮಾಡ್ತದೆ ಎಂಚ ದಾದ ಎಂಚ ಡಬಲ್ ಮಿಡಿ ಜಾಯಿಂಟ್ ಮಾಡ್ತದೆ ಶೂ ಸಾಕ್ಸ್ ತಿಕ್ಕು ಸಾಕ್ಸ್ ಬರ್ಚಿಯಾ ಸಾಕ್ಸ್ ಬರ್ಚಿ ನೆಕ್ ಕೊಂಚ ಪಾಲೆ ಕಟ್ಟಗ ಬಕ್ಕ ದಾದ ಮಕ್ಕರ ಮಲ್ಪುಚಿ ವಾ ಕರ್ಮೋಗಿ ಐದು ಬೊಕ್ಕ ಟಾಪ್ ಅಂದಿದ್ದು ಮೂಕುತ್ತಿನ ಅಂಟ ಕೆಬಿಕ್ ರಡ್ಡು ಗುಂಡು ಕುಲ್ಲ ಕುಲ್ಲ ಬೊಕ್ಕ ಅಡೇಗೆ ಒಂಜಿ ಫ್ರಾಕ್ ಮಾಡುದು ಒಂಜಿ ಎಲ್ಲ ಪೊಣ್ಣು ಮಲ್ಪುದು ಇಂದುವೇ ಇರ್ನ ಮಗ ಬಣ್ಣ ಇಂಚ ಮೋಕ್ಯಾರ ಮೀ ಫೈರ್ಲ ಪುರ ಫೋಯ್ ಐಕು ಮಿಡಿ ದಿಕ್ಕು ಐಕು ಮಿಡಿ ಒಲ್ಲ ನೆತ್ತ ಸಾಮ್ಯ ನೋಡು ಕೊಲ್ಲ ಅವಡು ದಾದಿ ಬೇ ದಾದಾ ಕೊಲ್ಲ ಸರ್ ಬೇ ದಾದ ಮಂದೆ ಮುರಾಣಿ ಫೋನ್ ಪಾತೀರ ಒಂದು ಕಂಡ ಬಟ್ಟೆ ಪಾತೀರ ಅಂತ ಕಂಡತ್ತಾಯಿ ಬಂದು ಫೋನ್ ಪಾತೀರ ಅವು ಏನು ಅವ ಈಗಲೇ ಎಷ್ಟು ಕೂತದ ಪಣ್ಣು ನಿತ್ಯ ಮಂಡೆ ಬರ್ತದೆ ಅವೇ ಪಣ್ಣು ಒಂಜಿ ಒಂಜಿ ತಿಂಗಳು ಸಂಬಳ ಕೊಟ್ಟು ಕಂತನಾನೆ ಅಲ್ಲ ವಾಯ್ಸ್ ಅಡ್ಡಂಡು ಅಣ್ಣ ಅಲ್ಲ ಸ್ವರ ಮಾತ್ರ ಸಪುರ ವರ್ಷ ನಲ್ಪ ಅಪ್ಪ ಅಂಚ ನಿಕ್ಲಿಗೆ ಮದ್ಮೇನಾಗ మీరు ಬಾಬ್ರ ಇರ್ತಾರ ಎಲ್ಲ ಮದ್ಮೆ ಬಾಬ್ರ ಇರ್ತಾರ ಈ ಅವೇನು ಬಂಡ್ರೆ ಅಜ್ಜ ಅವು ಸುಲಭ ಅವಾಯ್ ಜಾವ್ ಈರಾರಿಗೆ ಮಗಲೇನ್ ನಾಡ್ನ ತರ ಕುಂಟಾರ್ತಾರೆ ಜನ ನಾಡ ಹೌದಾನೆ ಓಯ್ನಿ ಒಂಜಿಮೆ ಯಾನ್ಲ ಮಲ್ತ್ ಕಡ ಬಿಡ್ರೆ ಅಪ್ಪನ ಓಡೆ ಒಂಜಿಮೆ ದಾನ ಅಂದೆ ಆಪುಡು ದಾನ ಅಂದೆ ಅಲ್ಲಿಗೆ ಎಷ್ಟು ವರ್ಷ ಮೊಳಗೆ 4 ವರ್ಷ 4 ವರ್ಷ ನಿಕ್ಕೆ ನಿಕ್ಕೆ ಏತಿ ಎಂಕ 22 ದೇವರೇ ಇರುವ ಬಿಡ್ತಿ ಆಯ್ತು ಇರುವ ಗುಡಿ ನಲ್ಪ ಬಿಡ್ತಿ ಇತ ಎಂಕಿನ ಅನ್ಕುನಿ ಶಂಕರ ಈ ಒಂದು ಇಂಚಂದ ಮಾರೆ ಒಟ್ಟು ಏತ ಟೆನ್ಷನ್ ಆಡ್ ಮಾರೆ ಈ ಒಂದು ಇಂಚಂದ ಇಂಗ್ ಬಾರ್ ಧೈರ್ಯ ಕಮ್ಮಿ ಎನ್ನ ಎನ್ನ ಮಂಡೆ വെച്ച് ಹೆಂಗ್ ಗೊತ್ತು ಮಾರೆ ಒಂಜಿ 5,000 ಒಂಜಿ 5,000 ಗು ನಾಚಿಕೆಟ್ದ ಆಯನ ಅವಸ್ಥೆ ಆಯ್ಗೆ ಗೊತ್ತು ನಿಕಲ್ ವನ್ ಪಾರ ಅಂಚೆ ಅಂಚೆ ನಮ್ಮ ಮಾರೆ ಈತ ಮುಲ್ತು ಬಾರ ಬಲ್ಲಿ ಈತ ನಿಂಗ್ ಒಂದು ಧೈರ್ಯ ಆಪು ನಿಕಿತ ಎಂಗಿನಾರೆ 5,000 ಅವಡ್ದ ಮಂಡೆ ನಿಕ್ 5,000 ರೂಪಾಯಿ ಆಯ್ತಾ ಈ ಮುಲ್ತು ಬಾರ ಬಲ್ಲಿ ನಿಕ್ 5,000 ರೂಪಾಯಿ ಆಯ್ತು ನಿಕ್ 5,000 ರೂಪಾಯಿ ಅಂತ ಕೊರ್ಪೆ ಈ ಉಪ್ಪುಣದ ಕೊರು ಉಪ್ಪುಣ ಕೊರ್ಪುಣ ರಿತೇಶ್ ಕೊರ್ಪುಜನ ಆನ್ ಮಾರೆ ಪಿರ ಕೊರ್ಪುಣ ಕೊರ್ಚು ಆಡಪ್ಪ ಇಂದುಯಾ ಇಂದು ಒಂಜಿ ನಿರಾಕಾರ ಬಂದ್ಕೊಂಡು ನೆಕ್ಕು ಮಾಡ್ತಾರೆ 5,000 ಆಯ್ ಕೊರ್ಪೆಗೆ ಕೂಡ 5,000 ಹೆಚ್ಚ ಬೇಡ ಯಾವ ಯಾವ ಇಂತಿನಿ ಯಾವ ಅದು ಉಂಡತ್ತ ಉಂಡತ್ತ ಸರಿ ಅದತ್ತು ಇತ್ತ 5,000 ರೂಪಾಯಿ ಕೊರಿಯಾರು ಮುರಣಿಂದಿನ 25 ಕಿಲೋ ಅರಿದಾರ್ ಪದ ಕೊಡ್ತಾರೆ ಇಲ್ಲಾಡಿ ಇನ್ನು ಮಾತೆನ್ ಕೊಲ್ಲುಲ್ಲರ್ದ ಇಲ್ಲ ನಿನ್ನರ್ದ ಇಂಕ್ ಒಂಜಿ ಉಪಕಾರ ಅವಡು ಮರ ಐಕ್ ಮಾತೆ ನಾನು ಮಾತ ಕೊರೊಂದಿಲ್ಲ ಓ ಬರ್ಪೇನ್ ಕೊಡ್ತಾನ್ ಕವನ ಸಂಕಲನ ಬಿಡುಗಡೆ ಐದು ಎಲ್ಲ ಬರ್ತದೆ ಬಿಡುಗಡೆ ಮಾಡ್ತೀವಿ ಅಂಚತ್ ಅಂಚತ್ ದಯಬನ್ನಗ ಸ್ಪಾನ್ಸರ್ ನಾಡ್ದು ನಾಡ್ದು ಸಾಕಾಣಿ ಅವು ಸಾಧಾರಣ ಏತ್ ಕಮ್ಮಿ ಇಡ್ಲ 18,000 ರೂಪಾಯಿ ಖರ್ಚುಂಡೆ ಸ್ಪಾನ್ಸರ್ ತಿಕ್ಕಿಜಿನ ಎಲ್ಲ ಬಿಡುಗಡೆ ಮಾಡ್ತಾರೆ ಸ್ಪಾನ್ಸರ್ ಅತ್ತ ಇರಗಾಯ್ತ ಸ್ಪಾನ್ಸರ್ ಅತ್ತ ಆಯ್ತ ಸ್ಪಾನ್ಸರ್ ಯಾನೆ 18 ಕೊಡು ಯಾಪಲ ದರ್ಶನ ಬಣ್ಣಗ ನೀ ಕಟ್ಕೊಂಡು ನೆತ್ತ ಸ್ವರ ಆಸನ ಸಪಡ ಯಾಪ ರಮೆ ಅರಿ ಮುಗಿನ ನಿತ್ಯ ಬಂದ್ಪುಣೆ ಮಗ ಇತ್ತೆ ಉಂಟು ನನ್ನ ಏಪ ಅರಿ ಪಾರ್ದು ಅವು ಬೇಯ್ತದೆ ಅರಿಯಾರ ಏಪಮ್ಮ ನಾದಿರು ತುಂಬ ನಡು ಅವ ಅರಿಯಾವಡು ಎನ್ನ ಬಡ ಜೋಗುಲು ಉಪವಾಸ ಇಡ್ತಾರೆ ಅಲ್ಲಿ ಯಾನ್ ಕಾಯ್ದು ಕೊಣತು ಒಂಜಿ ರಟ್ಟಿಗೆ ಲಾರಿ ಕಾಣು ಬಡ ನಿಂಕುಲು ಈತ ಮುಲ್ತು ಬಾರಿ ಬಲ್ಲಿ ಈತ ಮುಲ್ತು ಬಾರಿ ಇಂಕ ಧೈರ್ಯ ಮಾಡ್ಕೊಳ್ಳೋಕೆ ಬೇತ ಇರಲಿ ನಿಂಕ ಈತ ಒಣಚ ಕರಿ ಅತ್ತ ನೀ ಕರಿ ಹಾಕಣ ನಮ್ಮ ಆ ಸೋಮನಾಥ ನಂಗಟ್ಟು ಕೂತ್ಕೊಂಡು 25 ಕಿಲೋ ಅರಿ ಹೊರಟು ಸೋಮನಾಥ ನಂಗಟ್ಟು 25 ಕಿಲೋ 25 ಪುಲಿ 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 ಪೂರ ಹೊಂಟುದಳು ತಾರಾಯ್ ಪೂರ ತರ್ತದಳು ಯಾಕಡೆ ಸೆಟ್ರು ಓದು 25 ಕಿಲೋ ಅರಿ ಬನ್ನಿ ಅಪ್ಪ ಬನ್ನಿ ಬನ್ನಿ ನಾ ಏರಪ್ಪ ಬನ್ಪ ಅಪ್ಪ ಅಂದ್ ಬನ್ಪ ಮಾರಾಯ ಸೇಸಪ್ಪ ಪೊಲೀಸ್ ಸೇಸಪ್ಪ ಬನ್ ಪೊಲೀಸ್ ಸೇಸಪ್ಪ ಉಂಡಲ್ಲ ಗೊತ್ತಿದ್ಯಾಕ್ಲಿ ಐಟ್ ರಡುಮುಜಿ ನಿಕಲ ಸ್ಟೇಷನ್ ನಾಲ್ ಸೇಸಪ್ಪ ನಕ್ಲಿತ್ತೆ ವಾ ಪೊಲೀಸ್ ಸೇಸಪ್ಪೆ ಯಾವ ಪೊಲೀಸ್ ಸೇಸಪ್ಪ ಎಂದು ಸೋಮನಾಥ ಕೇನಿ ಅಪ್ಪಗ ಬನ್ ನೋಡಿ ಅವತ್ತು ಬಂಗಾರ ಲಕ್ಕಿಸಿ ಈಗೆಲ್ಲ ನಾಚಿಕೆ ಕೆಟ್ಟವ್ರು ನಂಬರ್ ಅಪ್ಪ ಈರ್ ಬಂಡ ಅವ್ನು ಕೊರ್ಪುಜೇರಿ ಅಪ್ಪ ಅಮ್ಮ ಬರೋಡಿಗೆ ಈ ಬನ್ನಿ ಎಸ್ ಎಸ್ ಅಪ್ಪ ಬನ್ನಿ ಎಸ್ ಎಸ್ ಅಪ್ಪ ಎಸ್ ಸೇಸಪ್ಪ ಬಂಡ ಗೊತ್ತುಂಡ ಗೊತ್ತುಂಡು ಸೀಕ್ ಸೇಸಪ್ಪೆ ಅವತ್ತು ಮೇ ಸಿಲ್ಕ್ ಸ್ಮಿತಾನೆ ಸಿಲ್ಕ್ ಸ್ಮಿತಾನ ಅಭಿಮಾನಿ ಸಂಘದ ಸಿಲ್ಕ್ ಸೇಸಪ್ಪೆ ಅವ ಅವು ಗೊತ್ತಾವ್ ನಾವು ಸೋಮನಾಥ ಗೊತ್ತಾವ್ they ಈರ್ ಬಂಡ ಅವ್ರು ಕೊರ್ಪುಜೇರಿಗೆ ಅಮ್ಮ ಬರೋಡಿಗೆ ಯಾನ್ ಬನ್ನಿ ರಾಷ್ಟ್ರಪತಿ ಇತ್ತನಲ್ಲ ಉಪರಾಷ್ಟ್ರಪತಿ ಓಡಿ ಅತಿ 5,000 ರೂಪಾಯಿ ಕೊರಿಯಾರು 25 ಕಿಲೋ ಅರಿದಲ್ಪ ಒಂದುಲ್ಲ ಒಂದು ದಾಯ ಮಂತೊಂದುಲ್ಲ ಅಂತ ಗೊತ್ತಾಯ್ತು ಅಂದ ಮಾರೆ ನಿತ್ತಿ ಎಂಚಿನ ಮಾತ ಬೋಡು ಮಾತೇಲಿ ಆನ್ ಕೊರಿಯೆ ಅಲ್ಲ ನಿನ್ನರ್ದು ಎಂಕ್ ಒಂಜಿ ಉಪಕಾರ ಎನ್ನಾರ್ದು ಎಂಚಿನ ಉಪಕಾರ ಮಾರ್ಕೆಟ್ ಕಟ್ಟದು ಮುನೆ ಶಂಕರ ನಿನ್ನರ್ದು ಉಪಕಾರ ಆಪುಂಡೆ ಯಾನ್ ಎನ್ನ ದೇರ ಮಾತ ಕೊರ್ನಿ ನಿನ್ನರ್ದು ಒಂಜಿ ಉಪಕಾರ ಒಂಜಿ ತಿಂಗಳದ ಮಟ್ಟಿಗೆ ನಿನ್ನ ಮಗಳಿನಿ ಬಾಬುರಾಯರ್ನ ಮಗಳ ಮತ್ತೆ ಎನ್ನೆಲ್ಲಡೆ ಕಟ್ಬಿಡ್ತು ಕೊರ್ನಿ ಎಂಚಿನ ಕವಿ ಕಾಣದ್ದನ್ನು ಪೊಲೀಸ್ ಕಣ್ಣ ಊರ ಮುಟ್ಟದ ಅವಸ್ಥೆ ಮಾರೆ ಇನಿ ಮುಟ್ಟ ಎಂಕು ಮಂಡೆಗೆ ಬೈಜತ್ತ ಮಾರೆ ಇತ್ತೆ ಒಂಜಿ ತಿಂಗಳ ಮಟ್ಟಿಗೆ ಎನ್ನ ಮಗಳು ಬಾಬುರಾಯರ್ನ ಮಗಳಾದ ಎಲ್ಲ ಇಲ್ಲ ಇರ್ಲಿಲ್ಲ ಒಂದು ಹೆಚ್ಚು ಬರ 2 ತಿಂಗಳು ಮಂಡೆ ಸಂಬಂಧ ನಮ್ಮ ಬಾಲಿನ ಓಡಾಡಿ ಕಣಕೊಂಡು ಅರ್ಥ ಆಯ್ತಾ ಓಲಿ ಓಡಾಡಿ ಒಂದ ಸರಿ ಮೂಲೆ ಇದ್ದಲ್ಲ ಮೂಲೆ ವಿಷಯ ಬಂದ ಬಾಲದ ಅಮ್ಮೆ ಅಂಬಿ ಬಾಲದ ಅಮ್ಮೆ ಅಮ್ಮನ ಅಮ್ಮೆ ಹೂವತ್ತ I ಮಾತ ಕುಟುಂಬದಾಗಲೇ ಬನ್ನಿ ಮಾತ ಮುಡಿಪು ಮೂಲ ಕಾಸು ಕಟ್ಲತ್ತೆ ಅಂಚತ್ತು ಸೇಸು ಎಲ್ಲ ನೀ ಬಾಬ್ರಾಯರ್ ಬತ್ತನಾಗ ಲೀಕ್ ಮಲ್ತನ ಆ ಜನ ಐಕ್ ಬನ್ನಿ ದಾಲಜ್ಜಿ ಇತ್ತೆ ಇರ್ನ ಮಗಕ್ಕೆ ಜೀವ ಪೋನಾಗ 5,000 ರೂಪಾಯಿ ಒಂಜಿ ದಾನ ಮಲ್ತಿನ ವ್ಯಕ್ತಿ ಅವತ್ತಂದ 25 ಕಿಲೋ ಅನ್ನದಾನಲ ಮಲ್ತೆ ಅಂಚಾದ ಪುನಗ ನಮ್ಮ ಉಪಕಾರ ಒಂಜಿ ಪ್ರತ್ಯುಪಕಾರ ಮಲ್ಪುಣ ಬರ್ಚೆ ಐಕ್ ನಮ್ಮ ಬಾಲೆನು ಒಂಜಿ ತಿಂಗೊಳ್ದ ಮಟ್ಟಕ್ಕೆ ಬಾಬ್ರಾರ್ನ ಬಾಲೆ ಮಲ್ತದ ಈ ಲಡೆ ಕಡಪು ಎನ್ನ ಪುಲ್ಲಿ ಕಾವೇರಿ ಅನುವಾಡ್ಲ ಕಡಪು ಸತ್ಯ ಬನ್ಪೆ ಮೇ ಶಂಕರ ಗಂಗಸರ ನಾಡು ಬತ್ತನಾಗ ನಮ್ಮ ಸನ್ಮಾನ ಮಾಡ್ಕೊಡು ಮಾತ್ರ ಅಂಚ ಸನ್ಮಾನ ಸನ್ಮಾನ ಮನ್ಪರೆ ಬಂದ ಪುರ ಇಲ್ಲರೆ ಸನ್ಮಾನ ಅನ್ಕೊಡ ಪ್ರತಿ ಇಲ್ಲಲ್ವೇ ಮೋಜಿರ ಐತೆ ಅಂಚ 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 ಅದೇ ಗೊತ್ತಾನ ಮಗ ಎಂಚಿನ ಗೊತ್ತಾನ ನಮಗ ಅಲ್ಲಿ ಏರ್ ಮಗ ಏರುಂದು ಪೊಲೀಸ್ ಮಾಮ ಪೊಲೀಸ್ ಮಾಮ ಬಾರಿ ಬಂಗದ ಜೀವ ಮಗ ದಾಪನಾಗ ಎಲ್ಲಿಡೆ ಶೇಪ್ ಇಜ್ಜನ ಬಾಲೆಗು ದಾದನ ಶೇಪ್ ಬತ್ತನು ಐದು ಪಕ್ಕ ಪೆಟ್ಟದ ಬರ್ಸಮ್ಮ ఆయన ಅಮ್ಮೆ ಕೃಷ್ಣಪ್ಪ ತೊಟ್ಟು ತೊಟ್ಟು ñಕ್ಕೆ ಮಲ್ಪಾಡು ಆ ಜನ ಐದು ಪಕ್ಕ ಪೆಟ್ಟದ ಬರ್ಸ ಕಂಟಿನ್ಯೂ ನಿನ್ನ ಬಿರವಡೆ ಉಂಡು ತೆಡಿಲಿ ಗೊತ್ತಾಯ್ತಾ ಐದು ಪಕ್ಕ ದಾನೆ ನಮ್ಮ ಐದು ಪಕ್ಕ ಪೊಲೀಸ್ ಕೆಲಸ ಐದು ಪಕ್ಕ ದಾನೆ ಬಾಲೆಗೆ ಅರ್ಥ ನಮಗ ವಿಷಯ ಇಂಗಿನ ನನ್ನ ಜಾಣ ಒಂತೆ ಬಾಲೆಗೆ ಆಸೆ ಬಿಟ್ಟವು ಹೆಚ್ಚಕ್ರೆ ಅದಕ್ಕೆ ಕೊರ್ಪೆ ಆಕೆ ಅಷ್ಟು ಪೂರ್ಣ ಶೇರ್ ಕೊರ್ಪುಣ್ಯ ಪಂಟದ ನೋಡು ಆತ್ಮಹತ್ಯೆ ಮಾಡ್ಕೊಡು ಪುಟ್ಟಸ್ ನಾ ಒಂದು ಮಗ ನಾ ಒಂದು ತಿಂಗಳ ಪಟ್ಟು ಬಾಬುರಾಯರ ಮಗಳಾದು ಹೆಂಗೆ ಎಲ್ಲ ಬತ್ತಾನ ನಿಕ್ಕೆ ಎಂಚಿನ ಪುರ ಕೊಡು ಮಾತೆ ಕೊಡು ಆ ನೀ ಕಾಲು ಒಂಜಿ ಕಾಲ್ ಬೆಲ್ ಬಾನೆಕ್ ಇರ ನಮ್ಮೆಡ ಬಂದಿದಾರ ಬ್ರಹ್ಮ ರಕ್ಕಸಲೆ ಓಡಿಗೆ ಅಪ್ಪ ಅಟ್ಯಾಕ್ ಮಾಡ್ಕೊಂಡು ಬಂದರೆ ಅಪ್ಪಿ ಮಾರಾಯ ಮಲ್ಲರಿಗೆ ಎದುರು ಅದೇನೆ ಏರು ಮಲ್ಲಯ್ಯ ಮಾರಾಯ ನೀರು ಮೂರು ಮಲ್ಲಾರಿ ಅಣ್ಣ ಮಲ್ಲಯ್ಯ ಸಾಹಿತ್ಯ ಮಲ್ಲಯ್ಯ ಸಾಹಿತ್ಯ ಒಂಜಿ ತಿಂಗಳು ನಾಯ್ದು ಕಡೆ ನೀರು ಹೆಂಗ್ ಒಂಜಿ ತಿಂಗಳ ಮಟ್ಟ ಗ್ರಾಚಾರ ನಮಗ ಈ ಬಾಬ್ರಾಯನ ಮಗಳ ತಿಂಗಳ ಬರ್ತಾಳ ನಿಕ್ಕೆ ಎಂಗಿನ ಬೋಡು ಒಂದು ಪ್ಯಾಂಟ್ ಬೋಡ ಪ್ಯಾಂಟ್ ಬೋಡ ಬಕ್ಕ ಮಿಡಿ ಬೋಡ ಪ್ಯಾಂಟ್ ಬೋಡ ಬನಿಯನ್ ಬೋಡ ರಿಬ್ಬನ್ ಬೋಡ ಡಬ್ಬನ್ ಅದು ಯಾರು ಪಂಪಿ ಈ ರೆಸ್ಟ್ ಪುರ ಬರ್ಬೇಕು ನಮಗ ಎಂಗಿನ ಪುರ ಕೊಡ ಮಾತಿನ ಪುರ ಆತ ಮಗ ಎಂಡಕ್ಕೆ ಬಿಟ್ಟು ಬಂತೆ ಐನ್ ಫೋನ್ ಬಂಗಾರಕ್ಕೆ ಪಕ್ಕಡ ಏನಿದ್ದಾಯ ಕರವ ಆಂಡಲ ಎನ್ನ ಪುಲ್ಲಿ ಕಡಪಟ್ರೆ ಮನಸ್ಸಿಕ್ಕಿ ಅವು ಒಂದೇ ಪೆಟ್ಟಿಗೆ ಎನ್ಕೌಂಟರ್ ಆಪು ನಮಗ ಒಳ್ಳೆ ಬೋಚ ಏರ ಬತ್ತಿರ ಏರು ಪೊಲೀಸ್ ಲೈನ್ ವೇಷ ಬಾಡ್ದು ಕಾಸು ಇಜ್ಜಿ ಮುರಳಿ ತಿಕ್ಕಿನ ನಾಯಿಲ ಸೈತನ್ಯ ಎಂಚಿನ ನಾಯಿ ಸೈತನ್ಯ ಮೂಲಿತ್ತೆ ಪೆನ್ಕುಡೆ ಬರ್ತದೆ ನಾನು ಕೊಂಡಲು ಮೂಲ ಸಾರು ಮಲ್ತಿ ಇದ್ದಿತ್ತೆ ಮರ್ರೆ ಓಡೆ ಪೋಯಲ್ ಮಾರೈತೆ ಓಲು ತಾಳಿ ಉತ್ತೊಂದು ಬಿರಿಯಾನಿಯೇ ತರ್ಪಾವಣಿ ಅತ್ತೆ ಈರತೆ ಅಂಜು ಬೈ ನಾಡು ನಿರೆ ತಿಕ್ಕಿದಾರ ನೀವು ಓಡೆ ಕೂತೀನಿ ಓಡೆ ಪೋತಿಂದೆ ಶುಭ ಮೂಲ ಒಂಥರ ಬಂದಿನ ತಮ್ಮಗ ಯಾನು ಯಾನು 5,000 ಫೋನ್ ನೀನು ಮಾಡ 5,000 ಗುಂಬೆ ಒತ್ತುಲ ಕಣಪ್ಪ ನಿಂಗೆ ಕ್ಲೀನ್ ಗೊತ್ತಿತ್ತು ನಮಗ ಲೈಫು ಲೈಫು ಲೆಪ್ಪಣಗವನ ಓಡ್ಲ ಪೋಚನಲ್ಲ ಮಾಡು ಕೊಂಚ ಇವ್ ಅಂಜವನ ಕೆಲಸ ಮಾಡ್ಕೊಡು ಕೊಂಚ ಎಷ್ಟಾದ್ರೂ ಮಗು ಅಲ್ಲ ಕಾಲ್ ಬೆಲ್ಲ ಹಾಕಲಿ ಅಲ್ಲನ ಹಾಕಲಿ ಹಾಕಲಿ ಒಂದು ತಿಂಗಳು ಕಳೀಲಿ ಗಂಟಿಜ್ಜ ಮೆಲ್ಲ ಮೆಲ್ಲ ಆಪಚಮ್ಮ ಆಪತ್ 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 ನೆನಪಿಜ್ಜ ನ್ಯಾಚುರಲ್ ಅತಿಕಂಡು ಯಾವ ಅವು ಇಲ್ಲೆಲ್ಲ ಬರ್ಕೊಂಡು ಬರ್ತದೆ. ಇಂಚಿನ ಬ್ಯಾಗ್ ಇಟ್ಟಿಗೆ ತುಂಬ ಬೈತು ಮಾಮು ಶೇಷಪ್ಪ ಇಂಚಲ್ಲ ಹುಷಾರಿಲ್ಲ ಮಾಮ್ ಸತ್ಯ ನಮ್ಮ ಭವ್ಯ ಭಾರತದ ನೆಲಕ್ಕೂ ಕಾರದಿನಾಗ ಜನಕ್ಕಲಿಗೆ ಎಕ್ಸೈಟಿಂಗ್ ಆಪಿನ ಅವು ಫೀಡ್ಸ್ ದಾಲ ಶೇಷಪ್ಪ ಬಾಲಿಂಚಲ್ಲ ಬಾಲ ಹುಷಾರಿಲ್ಲ ಕೋಟ್ ಮೇವು ಕೋಟು ಏತು ಖರ್ಚಿದ ಕೋಟು ಗೊತ್ತು ಪೂರ ನಿಕಲ್ ಪೋಯ್ಬೇಕಾಯಿನ ಗುಡಾರಣ ಮತ ಮೇರೆ ಮೊಹನ್ ಮೋಹನ್ ಬಂದೆ ಕೈ ಗುಣತ ಕೈತಲಗ ಏಸಿಡ್ ಬೈದಿನ ಯಾನ್ ಮೋಹನ್ ದಾಸ್ ಎಂದು ಕತೆ ಕವನ ಕಾದಂಬರಿ ಮತ ಬರೆಪೆಣ್ಣ ಅಂದೆ ಇಂಕ್ಲ ಈ ಕತೆ ಕವನ ಕಾದಂಬರಿ ಬರೆಪಿನಿ ಓದುನು ಕೊಂಡ ಭಾರಿ ಖುಷಿ ಈರು ಬರೇನಿ ಹೆಂಗ್ ಕೊರ್ಲಿ ಯಾನ್ ಬರೇನಿ ಇರೇ ಕೊರ್ಪೆ ನಮ್ಮ ಒಟ್ಟು ಮತ್ತು ಸಂಕವಸನ ಮಕ್ಕಳು ಐನು ಒಟ್ಟು ಮಲ್ತಿ ಎಂಡ ಕೊರ್ಲಿ ಐಕೆ ಎಂಡಿಂಗ್ ಏನ್ ಕೊರ್ಪೆ ಎಂಚ ದೆತ್ತ ಅಟ್ಟು ಮಾಡುವೆ ಯಾನ್ ಬರೆಪೆರಿಗೆ ಯಾನ್ ಶಂಕರ್ ಏನ್ರಿ central government market market central market ಅವು ಪೊರ್ಬುಲ ಅಂದಂದು ಜಾನಿ ಪೊರ್ಬುನ ಅಮ್ಮೆ ಪಸ್ಕಲ್ ಪೊರ್ಬು ಶಂಕರ ಅಮ್ಮೆ ಮಾರ್ಕಂಡೆ ಶಂಕರ ಒಂಜಿ ಟೈಮದ ಕಿಂಗ್ ಅವು ನಿನ್ನ ಅಣ್ಣಡು ಎನ್ನ ಮಗೆ ಮಗೆ ಆತವು ಆತ್ಮಲ್ಲ ಅವು ಪುಟ್ಟುನಗನೆ ಬಾರಿ ಮಲ್ಲ ಬಾಲೆ ಪುಟ್ಟುನಗನೆ 17 ಪೌಂಡ್ದ ಬಾಲೆ 17 ಪೌಂಡ್ ಆಯಿ ಬಕ್ಕ ಅರ್ಧ ಪೌಂಡ್ ಕಪ್ಪ ಇತ್ತು 17 ಪೌಂಡ್ದ ಬಾಲೆ ರಡ್ಡು ನರ್ಸ್ನಕಲ್ ಆಸ್ಪತ್ರೆ ಇಂಚ ರಡ್ಡು ಜನ ಪತ್ತೊಂದು ಆಂಡಲ ಎಕ್ಕಿಜಿ ನಾಯನ ತೊಟ್ಲ ಬಾಲೆ ಕಲೆದಿನ ಎಂಗಲ್ ಟೆಂಪೋಡ್ ಕಂತು ದೊರ್ತು ಪೋತಿಲ್ಲ ಆತ್ಮಲ್ಲ ಬಾಲೆ ಬಾರಿ ಮಲ್ಲ ಬಾಲೆ ఆయన ಬಂಜಿ ತೂದು ಮುರಾಣಿ ಭಾರತ್ ಗ್ಯಾಸ್ ತಕಲ್ಕೇಂಡೇರು ಅಕ್ಲೆಗೆ ಅಡ್ವರ್ಟೈಸ್ಮೆಂಟ್ ಬೋರ್ಡ್ಗೆ ಭಾರತ್ ಗ್ಯಾಸ್ ಈ ರೈಸ್ ಈ ಪೊಣ್ಣು ಒಂಜು ಅವು ಮೇನ ಅಪ್ಪೆ ಪೊಣ್ಣು ಬಣ್ಣ ಅಂಚ ಬುಡೆದಿ ಅಪ್ಪೆಲಾಪಲು ಮಾಮಿ ಆಪಲು ಮರ್ಮಲಾಪಲು ಅಜ್ಜಿ ಆಪಲು ಪುಲ್ಲಿ ಆಪಲು ಚಲ್ಲಿ ಆಪಲು ಬುಲ್ಲಿ ಆಪಲು ಐಕ್ ಬನ್ನಿ ಒಂದು ದನಿಕಲ್ನ ಊರಲ್ಪನ ಕೆನಡಾ ಅವತ್ತಿಗೆ ದನಿಕಲ್ನ ಊರಲ್ಪ ಕೆನಡಾ ಕೆನಡ ಬಂಡ ಕೇನುವೆ ಈ ಮಾತ ಕೇಂದ್ರ ತೀರ್ದು ಊರದ ಬುದರ್ ಕೇಂದ್ರ ತೀರ್ದು ಅಚ್ಚ ಓ ಅಚ್ಚ ಕೆನಡಾ ಕೆನಡಾ ಊರದ ಬುದರೇ ಕೆನಡಾ ಊರದ ಬುದರೇ ಕೆನಡಾ ರಾಜನ ಬೋರ್ಡ್ ಬಾಸ್ಕೆಟ್ ಬಾಲ್ ನು ಶೇಷಪ್ಪ ಬಾಲವಲ್ಲಲ್ಯ ಬಾಲವಲ್ಲ ತೂತುಜಿ ಕಾಲಲ್ಲ ಕಾಲೇ ಕಾವೇರಿ ನಮ್ಮ ಕಾವೇರಿ ಕಾವೇರಿ ನಮ್ಮ ಕಾವೇರಿ ಏರ್ನ ಬಾಲೆ ಏರ್ ಮಂಡ್ಯದ ಅಂಟಾವು ಎನ್ಕೌಂಟರ್ ಈರು ಚಿಂಪು ಒಂದಿತ್ತಾರೆ ಎಂಕಲು ಬಾಲದ ಬದಲು ಕಾವೇರಿ ದೀತ ಚಿಂಪು ಹಂಗಂದ್ರೆ ಕರ್ನಾಟಕದ ನಮ್ಮ ಆ ಜೀವ ನದಿಯತ್ತೆ Kaveri Kaveri very good very good ಬಾಲ ಎಂಚಲ್ಲ ಮಗ ಹುಷಾರುಲ್ಲನಾ ನನ್ನ ನಿಕ್ಕ ಮೂಲು ಕುಲ್ಲರಜ್ಜಿ ನನ್ನ ಯಾನ್ ಕೆನಡಗುಲೆ ತೋ ಇಂಕಲು ಬರ್ಪ ಬಣ್ಣ ಒಂತೆ ಅಂಚಿನ ಬೋರ್ಡ್ ಮಲ್ಲಿ ಅಣ್ಣ ಮೊರಂಪುಡುಲ್ಲಾರು ಎಂಕ್ ಮಾಮು ಪೋನಗ ಮರುಭೂಮಿಡ್ ಒಂಟೆ ಒಳ್ಳೆ ಎಂಕ್ ಈ ಬಾಲೆಂತು ವಿಂಚ ನಡಪುನ ಅತ್ತೆ ಮೊರಂಪುಡ ನಡಪುನ ಅಂತ ಎಕ್ಸೈಟಿಂಗ್ ಆಗಿ ನಾವು ಜೋಕುಲು ಬಂಡ ಅಂಚಿನೆತ್ತಿ ಜೋಕುಲು ದೇವರನ್ನು ಪ್ರತಿರೂಪ ಇದು ಕಾವೇರಿ ಅತ್ತ ಕಾವೇರಿ ಕಾವೇರಿ ಎಂಚಲ್ಲ ಮಗ ಈ ಹುಷಾರುಲ್ಲ ಅಂತ ನನ್ನ ನೀರೇನು ಮೂಲು ಕುಲ್ಲಾರಜ್ಜಿ ನನ್ನ ಏನು ಕೆನಡೋಗುಲೆ ತೋಪೆ ಆತೇಟೆ ಯಾವುದು ಹೌದಾ ಅಂಚ ಹೌದಾ ಅಂಚ ಗೀತೆಲ್ಲ ಬಾಲೆನ ಒತ್ತು ತಗದು ಹೋತಾರ ಕಾಡು ಬರ್ತದೆ ಮೂಲೊಂಜಿ ಆ ಬಾಲೆಗೆ ಮೋಕೆ ಕೊರ್ಪನಾಗ್ಲಿ ಇರಲ್ಲ ಬೊಚ್ಚ ಅಂಜಿಗೆ ಮಾತೆಲ್ಲ ಸೇರ್ದ ಆ ಬಾಲೆಗೆ ಒಂಜಿ ಅದ್ಭುತವಾಯಿನ ಮೋಕೆ ಕೊಡ್ತಾನ ಒಂಜೊಂಜಿ ಸ್ಥಾನ ಕೊಡ್ತಾರೆ ಸ್ಥಾನ ಕೊಡ್ತಾ ಆ ಅಜ್ಜರ ಸ್ಥಾನ ಆರು ಕೊಡ್ತೇವೆ ಅಂಚ ಒಂಜಿ ಕೆನಡಲ್ಲ ತಂದು ಹೋಗೋಣ ಅಜ್ಜರಿಗೆ ಬೆಚ್ಚ ಆಯ್ತು ಬೊಕ್ಕ ಅಮ್ಮೆರ್ನ ಸ್ಥಾನ ಒಂಜಿ ಏಳೆನ್ಮ ಜನ ಇತ್ತೇವೆ ಎಂಬೆ ಬತ್ತಿ ನಾಲ್ಕೈದು ಜನ ಬತ್ತೆ ವಿರೋಧ ಆಯ್ಕೆ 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 5,000 ರೂಪಾಯಿ ಖರ್ಚಿಲ್ಲ 25 ಕಿಲೋ ತನ್ನ ದಾನ ಲಾಸ್ಟ್ ಮೇರು ಪುಲಿ ಗುಂಟಿ ಐದು ಗೊತ್ತ ಬಾಲೆಗೆ ಮಾಮೂನ ಸ್ಥಾನ ಹೌದೇ ಸಾಯಪನ್ನಾಗ ಆ ಬಾಲೆ ಎಲ್ಲ ಒಂಜಿ ಮದುವೆ ಆದ ಪೋನಗ ಆ ಮಲ್ಲಿಗೆದ ಮಂಟಪಡು ಒಂಜಿ ಆ ಶಾಲು ಪಾಡ್ದು ಯಾನೊಂಜಿ ರೈಸೋಲಿ ಅರ್ಥ ಪಕ್ಕ ನಿಕ್ಕು ವಾಸ್ಥಾನವೇ ಎನ್ನ ನಟ್ಟುನಾಯನ ಸ್ಥಾನ ಎನ್ನ ಪಟ್ಟುನಾಯನ ಕಾಸು ಪಟ್ಟುನಾಯನ ಸ್ಥಾನ ಬೊಕ್ಕ ನೆಕ್ ನೆಕ್ಕೊಂಜಿ ಸ್ಥಾನ ನಮ್ಮ ದುಂಬೆ ಕಟ್ಟ ಆಯ್ತು ನಾನೊಂದು ಕಾಣಿಕೆ ತಪ್ಪಿ ಮಾತ್ರ ಬಾಕಿ ನಿಕ್ಕು ವಾಸ್ಥಾನವೇ ಎನ್ನ ಪಲೆಯ ಸ್ಥಾನ ಪಲಾನ ಸ್ಥಾನ ಬಾಲೆ ಬಣ್ಣ ಅಣ್ಣೆ ಬೋಡು ಅಣ್ಣೆ ಬೋಡು ಅಣ್ಣೆ ಬೋಡು ಬಂಡಲ್ಲ ಐಕ್ ಒಂಜಿ ಬಾಲೆ ಅಂತ ರಡ್ಡು ಬೋಡು ಬಂಡ ಐಕ್ ಬಾಲೆನ ಮಂಗೆ ಮಾಡ್ತೀವಿ ರಡ್ಡು ಐಟೆ ಉಂಡು. ಸರಿ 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 ಬಲೆ ಅವಲಿರೇಗ್ ರಡ್ಡು ಅಣ್ಣನ ಅಲ್ತ ಸ್ಟೆಲ್ಲ ಮೆರ್ನ ರಡ್ಡು ಜೋಕುಂಡ ಶಾಂತ ಮಕ್ಕ ಶಾಂತ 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 ಶಾಂತకు ರಡ್ಡು ಜೋಕು ರಡ್ಡು ಜೋಕುಲ ಇಟ್ಟೊಂದು ಗೊತ್ತುಂಡ ಇಟ್ಟತ್ತ ಇನ್ನ ಮೂಲು ಅಶಾಂತಿ ಆತಿನ ಸಸ್ಪೆನ್ಸ್ ಅಲ್ತ ಜೋಕಲ್ನ ಪುದರ್ದ ಅದೇ ಮೇರೆ ಏನ ಅಲ್ತ ವಿಕ್ರಮ್ ಬೊಕ್ಕ ಅಕ್ರಮ್ ಅಕ್ರಮ್ನಾಥ್ ವಿಕ್ರಮ್ನಾಥ್ ಶಂಕರ್ ವಿಠಲ್ ದಿತ್ತು ಶಂಕರ್ ವಿಠಲ್ ವಿಕ್ರಮ್ ಇರ್ನ ಬಕ್ಕೊಂಜಿ ಅಕ್ರಮ ಬೇತೆ ನಾವು ಶೇಷಪ್ಪ ಬಾಲದೊಂಜಿ ಮೋಣತುಲೆಯ ಎನ್ನ ಬೊಡೆ ದಿನನೇ ಇದಾಯಿರುವುದು ಬತ್ತಿ ಬೆಟ್ಟಿಗೆ ಸುರುಟು ಮರಳು ಸುರು ಹಾಕುನೆ ಗುರ್ತಣ್ಣ. ಬಾಬುರಾವ್ ಏಪ ಇಳಿ ಬೈತೀನಿ ಮತ್ತೆ ಪಡ್ಪು ಜನ ಎನ್ನ ಗುರ್ತಂಡು ಗುರ್ತಂಡ ಎಂಕು ಗುರ್ತಂಡಿನಲ್ಲ ಬಾಬುರಾವ್ ಬಾರಿ ಮಲ್ಲ ದೋಸ್ತಿ ಹೌದಾ ಸರ್ ಬಾಬುರಾವ್ ಬಾಬುರಾವ್ ನಾನು ಗೊತ್ತುಂಡು ಏಪ ಬರ್ತೀನಿ ಗುರು ದಾಲಜಿ ಜಸ್ಟ್ ಇತ್ಯಾಡು ಒಂಜಿ ತಿಂಗಳ ರಜೆಟ್ ಬತ್ತಿನಾತ್ರೆ ಜೈ ರಜೆಟ್ ಬತ್ತಿನಾತೆ ಪಲ್ಲಕ ಈದಾನೆ ಮೂಲು ಯಾನ್ ಬತ್ತು ಒಂಜಿ ಒಂಜರೆ ವರ್ಷ ಆಜಯ ಎನ್ನ ಬೊಡಿದಿಲ್ಲ ಮಗೆಲ್ ಇರ್ವೇರೆಪ್ಪು ಏತಿ ಬೆನ್ಪಿನಿಯ ಅವನ್ ಅದು ಇಲ್ಲೋಲ್ ಮಲ್ದೈ ಅಲ್ಲ ಅಲ್ಲ ಎದುರು ನಾಯಿ ಕಟ್ಬಾಟ್ಲು ಗುಡು ಅವ್ವ ಮಾಳಿಗೆದ ಅಬದ ಜರಿದಿನವರ ಜರಿದಿನ ಮಾಳಿಗೆದ ಇಲ್ಲಿ ವಿಶೇಷ ಬಣ್ಣ ಒಂಜಿ ಐನ್ ಕಾರದ ನಾಯಿ ಉಂಡು ಉಂಟು ಐನು ಕಾರ ಅತ್ತಿ ಆ ಬೀಲ ಕಾರ ಜಾಯಿಂಟ್ ಅದೇ ಬಾಬು ಈತ ತಾನೆ ರಜೆಟ್ ಬತ್ತಿಂದ ನಿಕ್ಕೆ ಬೇಲೆ ಅಲಜ್ಜೆ ಜಸ್ಟ್ ಮಗಲೇನ್ ತೂದು ಪೋಯಿ ಇನ್ನು ಬತ್ತೀನಿ ಯಾನ್ ಮಗನ್ ಈಗಲೇ ನಿದ್ದೆ ಮಗಳು ಏರಿಯಾ ಏರಾ ಏರಾ ದಿಕ್ಕಿಲ್ಗೆ ಮುಂಚೆ ಬಾಡಿ ರಂದ ಅದೇ ಬಾಬು ನಿನ್ನ ಮಗಳು ಈ ಇಲ್ಲದ ಏರಿಯಾ ಅಜ್ಜಿ ರುಕ್ಮಿಣಿ ಕಲಿಪು ಅಜ್ಜಿ ಬೊಡೆದಿಲ್ಲ ಪುನರ್ ಅಪ್ಪ ಬೋರ್ಡ್ ಬೊಕ ಶೇಷ ಫಲಕ ಪೆಟ್ಟಿನ ಪಣ ದೋಸ್ತಿಯ ಒಟ್ಟಿಗೆ ಅಂದ ದಾಸರೆ ಆನಮ್ನದ ತೆಮ್ಮ ಅಮ್ಮ ಎರ ದಿಕ್ಕೆಲ್ಗೆ ಮುಂಚೆ ಬಾಡಿಯರ ಎಂಕ್ ಬೈಜಿ ಇದೇ ಬರಂದು ಇದೇ ಗೊಲ್ಲ ಕಾಯಿ ಮುಂಚೆ ಬಾಡೋಡು ಸರಿ ಸರಿ ಎಂಕ್ ಬರ್ಬೇಕು ರಾಮದೇವ ಮಂಡೆ ವೆಚ್ಚನೆ ಮಂಡೆ ವೆಚ್ಚ ಪೋತಿಜಿ ಕನೆಕ್ಷನ್ ಉಂಡು ಇರೇ ಚಳಿ ಕಾಣ್ಕೊಂಡು ಚಳಿಗೆ ವಾಟರ್ చెప్తున్నావా ಒಟ್ರಾಸಿ ಮಾಡ್ಲಾ ಐದು ಮಾತ ಕ್ರಮ ಉಂಟು ಮಾತೆಲ್ಲ ಮಾಡ್ರಾ ಜೈನ್ ಮಾತ ಎರಡು ಟಿಕೆಟ್ ಕೊಡಿ ಎಂಕ್ ಇಂದು ರೈಲ್ವೆ ಸ್ಟೇಷನ್ ನಿಲ್ಲಗನ ಮಾತಾವ್ ಗುಡ್ಡೆ ಗುಡ್ಡೆ ಕೆಲ್ಪಚ್ಚಿ ಅತ್ತೆ ನಮ್ಮ ಜಾಲಿ ಮಾಡ್ಬೇಕು ಸದಾಶಿವಾಗಲ ಬಾಬ್ರಾಯರ್ಲ ಕನೆಕ್ಷನ್ ಉಂಟು ಅವು ಬಾಲೆ ಅತ್ತಂದು ಬಂದ ಶಂಕರ ಐತೆ ದಾದಾ ಒಂಜಿ ರಡ್ಡಾರ ಸಾರ ಹೆಚ್ಚ ಬರೋಲಿಯ ಎಲ್ಲ ಮೆಜರ್ಮೆಂಟ್ they ಇದೆ ಎಲ್ಲದ ಸೀನ್ ತೂಲೆ.